ಅಂಚ ರೂಪೇಶ್ ಕ್ವಶನ್ ಮರತನೆ ನೀರು ದಾದೆ ಗೊತ್ತು ನೀನು ಯಾನು ಹೆಂಗರ ಬಂದು ಇನಿ ದಾಲ ಇಂಟ್ರೆಸ್ಟ್ ಇಜ್ಜಿರೆ ಯಾನ್ ಈತು ದಿನ ತುಲೆ ಯಾನ್ ಈತು ದಿನ ಲೈವ್ ತುಯೆ ಒಂಜಿ ಏತ್ ರೆಸ್ಪೆಕ್ಟ್ ಕೊರೋ ಇಂತ ಬರಿತ ಒಂಜಿ ಕಲಾವಿದ ಒಂಜಿ ಪುಗರ್ ಸಾಧನೆ ಪನು ಯಾನಿತ ಪುಗರ್ನಾಗ ಇರ್ ಪೂರೆರೆಗ್ಲ ಪುಗರ್ ವರಮನ್ ಪಾರ ಯಾನ್ ದೂರ್ನಾಗ ಐಕ ಒಂಜಿ ಕಾಲರ್ ಉಲ್ಲೆರ್ ಇತ್ತ ದೋಣ್ಲ ದೇವರ ದೈಟ್ ಕನೆಕ್ಟ್ ಆಪುಂಡು ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಹಾ ಏರ್ ಪಾರ್ಟಿ ಒಂದು ಪತ್ತೆನು ಯಾನ್ ವೆಂಕಟೇಶ್ ಅನ್ನು ಮಿಯಾಪದವ್ರದು ಓಹೋ ನಮ್ಮ ಊರ್ದಾರ್ ಕಾಸರಗೋಡು ಮಿಯಾಪದ ಅವತ್ತೆ ಹಾ ಕಾಸರಗೋಡು ಮಿಯಾಪದ ಎಂಚೊಲ್ಲರನ್ನ ಎಂಚೊಂಡವಲ್ಪುರ ಹಾ ಅವ್ನು ಮತ್ತೆ ಯಾರಿಗೆ ಗೊತ್ತಿಲ್ಲ ರೂಪೇಶ್ ಅಣ್ಣಗೆ ಬಕ ಈರಂಜಿ ಮಾರ ಅದೇ ಒಂಜಿ ನಮ್ಮ ಒಂಜಿ ಯಾನ್ ಪುಟ್ಟಿನಂಚಿನ ಊರು ಬಕಣ್ಣ ಮಸ್ತ್ ಖುಷಿ ಆಣಿರ್ ಮಿಯಾಪದ ಹುಡ್ದು ಈ ಶೋದು ಕಾಲ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಇರಿಗೆ ಬೊಕ್ಕ ಅಲ್ಪ ಮಾತ ಮಸ್ತ್ ಕಂಟ್ರೋಲ್ ಉಂಡತಿತ್ತೆ ಹಾ ಮುಲ್ಪ ಕಂಟ್ರೋಲ್ ಉಂಡು ಅಂದ್ ಕೋಡಂಗಿ 4 ಕೇಸ್ ತಿಕ್ಕಂಡವಲ್ಲ ಅದೇ ಅನ್ನಂದ 4 ಕೇಸ್ ತಿಕ್ಕಂಡ ಬಕ ಇನ್ನಿಲ್ಲ ಒಂಜಿ 2 ಕೇಸ್ ಉಂಡು ವಾಣುಂದಿಲ್ಲ ಮುಲ್ಪಾಲ ದಾದಾನ್ ಲವ್ ಆಯ್ನದ್ ಬೇಗ ಗುಣ ಆವಡು ನನ್ನ ಬರಂದ ಪಡು ನಿಕ್ಲು ಮಾತ ಸೇಫ್ ಉಪ್ಲೆ ಅವೇ ಅಂದ್ರೆ ಏನ ಕಿರಿಕ್ ಪಾರ್ಟಿ ಮಸ್ತ್ ಖುಷಿ ಆತನ ಫಿಲ್ಮ್ ಅದೇ ಅವು ಕಿರಿಕ್ ಪಾರ್ಟಿ ರಕ್ಷಿತ್ ಶೆಟ್ರ ನೆನ್ನ ಗಿರಿಗಿಟ್ರಿ ಹಾ ಗಿರಿಗಿಟ್ ಅರೆ ಒಂಚೂರು ಮಿಸ್ ಆರ್ಲ ಒಂದು ದುಂಬ ಆಂಕರ್ ಅಂದೆ ಹಾ ನಾಳೆ ಅತಿ ಏನ್ ಆಗ್ತದೆ ಅವು ಕೆಲವರು ದಾದಾ ಕೆಲವರು ಪುದರ್ ತಪ್ಪು ಅಂಚಿಂಚದೆ ಪುದರ್ ತಪ್ಪು ಅಂದೆ ಮಸ್ತ್ ಟ್ರೈ ಮಾಡ್ತಂತೆ ಕರ್ದಕ್ಕ ಕಾಲ್ ದಿಕ್ನ ಬರಲ್ಲ ಕನ್ಫ್ಯೂಸ್ ದಾದಾ ಪಾತ್ರ ದಾದಾ ಪಾತ್ಯನು ದಾಪುಂಡು ಥ್ಯಾಂಕ್ಸ್ ಹಲೋ ಥ್ಯಾಂಕ್ ಯು ಮಿಯಾಪದವ್ರದ್ದು ಇನ್ನ ಊರ್ದಾರ ಅದೇ ಎನ್ನ ಊರು ಬಂಡ ಎನ್ನ ಮಂಜೇಶ್ವರದ್ದು ಉಪ್ಪಳ ಒಂಚೂರು ಕೈತಲ್ ಮಸ್ತ್ ಎನ್ನ ಊರ್ದ ಆತು ದೂರದಾರನ ಗೊತ್ತಾನ ಇರಾಗ ಮೂಲೂರು ಬಂದಾಗ ನಂದು ಜೈ ಅದ ಮೂಲೂರು ಆಕ್ಚುಲಿ ಎಂಕೆ ಕನ್ಫ್ಯೂಷನ್ ಆರ್ ಮೂಲೂರದ್ದು ಎಂಗ್ಲೆ ರಡ್ ಮೂಜಿ ಮೂಲೂರು ಉಂಡು ಬೇತೆ ಬೇತೆ ಆಕ್ಚುಲಿ ಮೂಲೂರು ಯಾನ್ ಪೋಯಿನ ಪೂರ ಊರೇ ಏನನ್ನ ಅಂಚದೀತೀರ್ ಪುದರ್ ಎಂಕ್ ಏನಿತ್ತ ಬಿಡೆ ಬತ್ತೆ ಅಂದ ಮೂಲೂರು ಕುಡ್ಲ ಪೋಯ ಅಂದ ಅವಲೂರು ಒಂಚೂರು ರಾತ್ರಿ ನಮ್ಮ ಮಾಲೂರು ಕನ್ಫರ್ಮ್ ಮಲ್ತಾರ ಮಾಲೂರು ಪಂಡ ನಮ್ಮ ಜೆತ್ತುಪ್ಪನೇಕ್ ಮಾಲ್ ಜೆತ್ತೋನು ಅತೆ ಅವು ಪರಿ ಬೊಕ್ಕ ಚಾಪರ ಪರ್ಪುಜೆ ಒಂದು ಅದಿರ್ ಚಾ ಚಾ ಪಂಡರ್ ಓನ್ಲಿ ಚಾ ಪರ್ಪುಂಡು ಐತೆ ಎಂಜ ಗೊತ್ತುಂಡೆ ಆಕ್ಚುಲಿ ಇದಾದ ಪಂಡ ಒಂಜಿ ಬ್ರೇಕ್ ಕೊರಪ ಬ್ರೇಕ್ ಕೊರ್ದು ಅನ್ನಗ ಒಂಜಿ ಚಾಪ ಯಾನೆ ಕೊರಡ ಬ್ರೇಕ್ ಕೊರಪ ಇನಿ ದಾದ ಮಂಡದನ ಟೈಮ್ ಯಾವ್ಜ ಲೈಕ್ ಬ್ರೇಕ್ ಇಜ್ಜಿ ಎಂಕ್ಲ ಇಜಿನ ಪೇರ್ ಬೆಚ್ಚಮಂತ ಬರ್ಪೇನ್ ರಪಕ್ಕ ಮುರನ್ನ ಕುಡೂರಿಡ ಮಲ್ಲ ನಾನೆ ಓಕ ದಾದ ದಿನಾಲ ಮನೋಡದ ಐನೆ ಬಂದ್ಮುಂಡೆ ಪನ್ನೆ ಮಲ್ಲದ್ ಮಲ್ಲೈತೆ ಓಕೆ ರೂಪೇಶ್ ಅಣ್ಣ ಇರ್ನ ಎಂಜಿನಂದು ಈರುಡ ಪ್ರಶ್ನೆ ಎಂಜಿನ ಯಾನ್ ಆಂಕರ್ ಮಂಜಣ್ಣ ದಾದ ಗೊತ್ತುಂಡೆ ಇರು ಸುರೂಕ್ ಆಕ್ಟಿಂಗ್ ಮಲ್ತಿನ ಪಿಕ್ಚರ್ ಆಕ್ಚುಲಿ ಸುರೂಕ್ ಆತ್ ದಾದ ಗೊತ್ತುಂಡೆ ಯಾನ್ ಇಲ್ಲಿ ಒಪ್ಪುನಗನೆ ಆಕ್ಟ್ ಮಲ್ಪೊಡೊಂದು ಬಾರಿ ಆಸೆ ಇತ್ತನ ಯಾನ್ ನಾಟಕದ ಒಂಜಿ ನೆಕ್ ಪೋದಿತ್ತೆ ತುಯರೆ ಐಟ್ ಒಂಜಿ ಪೊಲೀಸ್ ಏಜೆಂಟ್ ಒಂಜಿ ಕಾಲರ್ ಅಲ್ಲಿ ಇರ್ತುಕ ಎನ್ನ ಕತೆ ಈ ಗೆಸ್ಟ್ ಒಂದು ಸಾದಿ ಬೇರೆ ಹಲೋ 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 ಕಟ್ಟಂಗೆ ಹಲೋ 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 ನಮಸ್ಕಾರ ನಮಸ್ತೆ ಏರ್ ಪಾತೆರ್ನು ಲಾವಣ್ಯ ಪಂಡ ಲಾವಣ್ಯ ಒಲ್ದ್ರದು ಮಲ್ಪೇರ್ದು ಮಲ್ಪೇರ್ದು ಲಾವಣ್ಯ ಎಂಚೊಲ್ಲರ್ ಐ ಆಮ್ ಫೈನ್ ಗುಡ್ ಎನ್ ಎಕರ್ದಿನ್ ಟ್ರೈ ಮಾಡ್ಕೊಂಡು ಆಕ್ಚುಲಿ ಇರ್ ರೂಪೇಶ್ ಶೆಟ್ಟಿನ ಫ್ಯಾನ್ ಅತೆ ಯಾ ಅತ್ತನ್ ಬಂದ ಹಾಯ್ ಲಾವಣ್ಯ ಎಂಚೊಲ್ಲರ್ Yeah, I'm so happy to because in connect and call ಚೂಲೆ ಮಲ್ಲಾಟ್ ಒಂಜಿ ಪಾತ್ರ ಬಂತೀರಿ ಏಪ ನಮ್ಮ ಮನಸ್ಸು ಒಂಜಿ ಬೇಲೆ ಅನ್ಬೋದಿಲ್ಲ ಅವು ಗ್ಯಾರಂಟಿ ಸಕ್ಸಸ್ ಆಪುನ್ಗೆ ನಾನು actually 50 times try ಮಾಡ್ತೆ but I'm happy, very happy. 50 times and what you telling I can't believe oh my god ಇಂಗ್ಲಿಷ್ ಮರದನ್ ಐವ ಸಲ ಟ್ರೈ ಮಾಡ್ತಾರದೇ ಅಂದು ಮಸೂದಲ್ಲ ಟ್ರೈ ಮಾಡ್ತೆ ಇದು ತುಲ ಆ ಟ್ರೈ ಪನ್ಪುನವೇ ಎಂಕ್ಲೆ ಕೊಂಚ ಆಶೀರ್ವಾದ ನಿನ್ನೆ ಬಟ್ ಆತ್ ಮೋಕೆಡಿ ಟ್ರೈ ಮಾಡ್ತಾರದ ಐವ ಸಲ ನಮ್ಮಂಜಿ ದಾದ ಮುಂಜ ಐನ್ ಸಲ hi and ಎಂಕಿ ಪಣ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಅ ಲಾಟ್ ಗಿರ್ಗಿಟ್ ಮೂವಿ ತೋಯ ಮಸ್ತ್ ಸಲ ತೋಯ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರ ಅನ್ನೊಂದ್ಸಲ ತೂಕ ಬಂದೆ ಪೋಯ ಕೊರೋನಾ ಅಡ್ಡ ಬತ್ತನ್ ಮಾತ್ರ ಬಟ್ ಡೆಫಿನೆಟ್ಲಿ ಕೊರೋನಾ ಬೇಗ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ಬರ್ಪುನ ಬಗ ತೂಲೆ ಅವೇ Okay. Thank you so much. Back to Thank you. ನನ್ನ ವಾಯ್ಸ್ ಗೆ ನಾನು ಗೊತ್ತಂಡ ರೂಪೇಶ್ ಶೆಟ್ಟಿ ಫ್ಯಾನ್ ಅಂತ ಥ್ಯಾಂಕ್ ಯು ಲಾವಣ್ಯ ಇಂಚನೆ ಕಾಲ್ ಒಂಜಿ ದಾದೆ ಗೊತ್ತನೆ ಒಂಜಿ
ಫಸ್ಟ್ ಕನ್ಫರ್ಮ್ ಮಲ್ತು ನೋಡು ಈರಂತ ಕೇಂದ್ರ ರಾರ್ ಬಂಡ್ರೆ ಇಜ್ಜಪ್ಪ ಫ್ಯಾನ್ ಅಲತ್ತು ಬಂಡ ಅದು ದೇವದ ಒಂಜಿ ಪಾಸ್ ಆಂಡಂಚಿ ಅವು ಕೆಲವರು ದಾದ ನಮ್ಮತ್ತೆ ಊರನ್ನ ಪೋದುಪ್ಪದೆ ಅಪ್ಪ ನಮ್ಮ ಬರಿಟ್ ಒರಿಪಿರ ನಮ್ಮ ಗುರ್ತದಾರ 6-2 ನೇನ ಮೇರ ಗುರ್ತುಂಡೆ ನಂಗೆ ಟೆನ್ಷನ್ ತೂತೆ ಓಲ ಮೇರೆ ನೆಟ್ಟಿತ್ತೇರು ನಮ್ಮನೆ ಬಂತು ಬಲೆ ತೆರ್ಕೊಂತಾರೆ ಬಿಜ್ಜರ್ ಬಾರಿ ಬಂಗ ಅಂದು ವಸತಿ ಅಂಚ ಆಪುಂಡು ಕೆಲವೇರ ಮಕ್ಕರುಂಡು ಬೇರೆನ ಗೊತ್ತುಂಡೆ ಇಜ್ಜಿ ಅಂಜನ ಪೋಯಿ ನನ್ನ ಕೂಡ ಮಲ್ತೇರು ಮಲ್ತೇರು ಇರ್ತುತ್ತಾರೆ ಇಜ್ಜಿ ಬೊಕೆ ಹೆಂಗ್ ಪೂರ ಪಿಕ್ಚರ್ ಆತ ಇಂಟ್ರೆಸ್ಟ್ ಇಜ್ಜಿ ಆತ ತೂಪುನ್ಲ ಇಜ್ಜ ಕೆಲವರ ನಮ್ಮ ಯಾಕೆ ಮಲ್ತಿನ ಪಿಕ್ಚರ್ನೇ ನೆರೆದು ಅಪ್ಪ ನಾವು ಪಂಡ್ರಿ ನಮ್ಮ ದೇವಸ್ಥಾನ ಪೋತನು ಶಬರಿಮಲೆ ತವಲ್ ಮಿತ್ತು ಪಂಪೆಗೆ ಬರ್ತಾರೆ ಉಂಟುದುಂಡು ಪಾಪ ಸ್ವಾಮಿ ನಾಕಿ ಇರುಮುಡಿ ಪತ್ತೊಂದು ಬರ್ತೊಂದಿಲ್ಲ ಮಿತ್ತು ಎಂಕಿ ಮಿತ್ತು ತಿರ್ತು ಬರೋನಲ್ಲ ಒಂಜಿ ಸ್ವಾಮಿ ತಿಕ್ಕಿ ಗುರ್ತದ ಅಕ್ಲಿ ಪೂರ ನಮಸ್ತೆ ನ್ಯೂ ಇಯರ್ ಗೊತ್ತಾಂಡ ಇರುಮುಡಿ ಪತ್ತೊಂದು ಇಜ್ಜಿ ಈರೆಂದು ತುತ್ತುಜರಿ ಅರೆಗಲ ಗೊತ್ತುಜಿ ನಮ್ಮ ಪೋ ಯಾರೇ ಗೊತ್ತುಜಿ ಗತೆ ಬಂಡೆ ನಾನು ಎಡ್ಡೆಡ್ ಬಂಡೆ ಪಕ್ಕಡ ಪಾಪ ದೇವರ ದರ್ಶನ ಬಂದಿಲ್ಲ ಈ ಜನ ಬುಡ್ರೆಗೇನು 5 ನಿಮಿಷ 6 ಟಿತ್ತೇರಿ ದಬಕ್ ದಬಾಯಿಸಾಡು ಯಾನಿದ್ದಾನು ಮಾರ್ರೆ എന്നൊരു സ്വാമി ഫ്രണ്ട് ഫസ്റ്റ് അരട പറഞ്ഞു ഈറാണ് 2 പിക്ചർ തൂലെ ಈ ಯಾಂಬಕ ಬನ್ನ ಕೇಳಿ ಪಿಕ್ಚರ್ ತೂತಾರೆ ಅತಿ ಯಾನ್ಲ ತೂಪನ್ ಕಮ್ಮಿ ಬೇರೆ ಇಂಟ್ರೊಡಕ್ಷನ್ ಕೊರ್ರೆ ಬೋತೀನಿ ಕೂಡ ಒಂದು ಕಾಲರ್ ಇಲ್ಲೇರ ಹಲೋ ಹಲೋ ನಮಸ್ಕಾರ ಹಲೋ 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 ಅಲೆ ಹಲೋ ನಮಸ್ಕಾರ ರೂಪೇಶ್ ಶೆಟ್ರು ಇಲ್ಲೇರ ನಮ್ಮೊಟ್ಟಿಗೂ ಹಲೋ ನಮಸ್ತೆ ರೂಪೇಶ್ ಶೆಟ್ರು ಅಣ್ಣ ನಮಸ್ತೆ ಏನ್ ಚೊಲ್ಲರು ಏನ್ ಚೊಲ್ಲರು ಇರು ಯಾರಾಮ ದಾದೆ ಬುದರಿರ್ನ ನನ್ನ ಊರು ಅಭಿಷೇಕ್ ಬಂದು ಅಭಿಷೇಕ್ದು ಉಡುಪಿಡ್ದು ಓಕೆ ಇರ್ಪಾತೆ ದಾದಾ ಬಣ್ಣರು ಲೆಕ್ಕದ ಪಾತಿರೊಂದಿಲ್ಲೇರೆ ಹಲೋ ಆರು ಒಂಜಿ ರೂಪೇಶ್ ಬಾರಿ ಮೋಕೆಡು ಪಾತೆರೋಡು ಬಂದು ಕಾಲ್ ಮಲ್ತೀರಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಲಾಟ್ ಕಾಲ್ ಕಟ್ಟ ಅಂತೋಜು ಅಂಚಂದಿಟ್ಟು ಮೂಲ ಒಂಜಿ 4 ಪುದರ್ ಓದು ಏನು ಆರ್ ಜೆ ಸುವರ್ಣ ರಾಜ್ ಸುವರ್ಣ ಮಲ್ಲತ್ ಸುವರ್ಣೀರ್ ಒಂದು ಒಂಚೂರು ಓದಿರಿ ಹೀರ್ ಎನ್ನ ಒಂತ ಇತ್ತನ ಇಂಗ್ಲಿಷ್ ಮರಪಾರ ಓಲುಂಡಿರ್ನ ಮಿತ್ತು ಫೋನ್ ಮಲ್ಲತ್ತ ಪ್ರವೀಣ್ ಕಾಪು ಬಂದೊಂದುಲ್ಲೇರು ಹಾಯ್ ಕಾಲರ್ ಅಡ್ಡಿಲ್ಲೇರು ಹಲೋ ಹಲೋ ನಮಸ್ಕಾರ ಏನ ಅಂಬರೀಶ್ ದುಬೈ ಇರ್ದು ನಮಸ್ಕಾರ ಹಲೋ ನಮಸ್ಕಾರ ಅಂಚಲ್ಲರೇ ಆರಾಮ ಸೌಖ್ಯ ಎಂಚೊಲ್ಲ ರೂಪೇಶ್ ಏನ್ ಅಂಬರೀಶ್ ಓ ಅಂಬರೀಶ್ ಬಂಡೆ ಅನ್ನ ಕ್ಲಾಸ್ಮೇಟ್ ಅಂಬರೀಶ್ ಅದೇ ಅತ್ತ ಓ ಮೈ ಗಾಡ್ ತುಲೆ ಎಂದು ಯಾನ್ ಕಾಸರಗೋಡು ಕಲ್ಪನಾಗ ಅನ್ನೊಟ್ಟು ಕಲ್ಸೊಂದಿತ್ತೀರಾರು ಐತೆ ದುಬೈ ಉಳ್ಳೇರು ಪಾಪ ಬಕ ಎಂಚೊಲ್ಲರ ಅಂಬರೀಶ್ ಯಾನ್ ಸೌಖ್ಯನೇ ಎಂಚ ಅಲ್ಪ ಮತ್ತೆ ಎಂಚೊಳ್ಳು ಪರಿಸ್ಥಿತಿ ಇರ್ನ ಏರಿಯಾಡು ಮತ ಎನ್ನೇರೇಡ್ ಇದ್ದಿತ್ತೆ ಅಂಡ ಮುಲ್ಪುರ ಜಾಸ್ತಿ ಆವಂದುಂಡು ದಿನ ಪೋಯಿನ ಲೆಕ್ಕ ಓಕೆ ಸೊ ಸೇಫ್ ಪ್ಲೇ ಜಾಗ್ರತೆ ಎಡುಪ್ಲೆ ಮೂರು ಅಬುದಾಬಿ ಜೊತೆ ಜಾಸ್ತಿ ಉಂಡು ದುಬೈ ಅಂತ ಕಮ್ಮಿ ಉಂದಿತ್ತೆ ಓಕೆ ಊರಿಗೆ ಬರೋಡೊಂದಲ್ಲ ಪ್ಲಾನ್ ಉಳ್ಳಾರ ಸದ್ಯಡೆ ಊರಿಗೂ ಯಾನ್ ಸೆಪ್ಟೆಂಬರ್ ಬರ್ತಿತ್ತೆ ಕರಿನ ಓಕೆ ಯಾನ್ ಏಪ್ರಿಲ್ ಬರೋಡೊಂದಿತ್ತೆ ಆ ಟೈಮ್ ಇಂಚಾಂಡತ್ತೆ ಕೊರೋನಾದ ಮಲ್ಲ ಆಯ್ನಾದ್ ಬೇಗ ಮಾತ ಸರಿ ಆಪುಂಡು ದೇವ್ರ ದಯಟ್ ಆಯ್ನಾದ್ ಬೇಗ ಊರಿಗೆ ಬಲೆ ಪಿರ ಅವೇ ಬನ್ನ ಡೆಫಿನೆಟ್ಲಿ ಕಾಲ್ ಅನ್ಬ್ಲೆ ತಿಕ್ಕಗ ಬನ್ನಗ ಡೆಫಿನೆಟ್ಲಿ ಕಾಲ್ ಅನ್ಬ್ಲೆ ತಿಕ್ಕಗ ಅವೇ ಲಾಸ್ಟ್ ಟೈಮ್ ಬನ್ನಗ ತಿಕ್ಕಿ ಲಾಸ್ಟ್ ಟೈಮ್ ರಿಲೀಸ್ ದ ಟೈಮ್ ಅನ್ನತ್ತೆ ಯಾನ್ ಬ್ಯಾಂಗ್ಳೂರ್ 5 ಇಂಚ್ ಮಾತ ತಿಕ್ಕರ ನೆಕ್ಸ್ಟ್ ಟೈಮ್ ಬನ್ನ ಖಂಡಿತ ತಿಕ್ಕಲೆ ಪಾತೆರ್ಗ ಮಸ್ತ್ ಖುಷಿ ಅಂದ್ ಇನಿ ಕಾಲ್ ಕನೆಕ್ಟ್ ಆದ್ ಅಯ್ಯೋ ಖಂಡಿತ ತುಲೆ ಏರ್ ಮಾತ ಖುಷಿ ಅಂಡ್ ಮಸ್ತ್ ಮೋಕೆಡ್ ಮಲ್ಪರಾಗ್ಲೆ ತಿಕ್ಕೊಂದುಂಡು ಕಾಲ್ ಅವೇ ಥ್ಯಾಂಕ್ ಯು ಅಂಬರೀಶ್ ಈ ರಂಜ ಬಂದ್ರೆ ಅಲ್ಲಿ ಏರ್ ಮತ್ತ ಮೋಕೆಡ್ ಮಲ್ಪಿರಾಕ್ಲಿ ತಿಕ್ಕೊಂದು ಬಕ್ಕ ತಿಕ್ಕಂದು ಯಾರು ಬಿಯಾಗ ಅಂಚಣ್ಣ ಮೋಕೆ ಜನ ಮಲ್ಕೊಂಡು ಅಲ್ಲ ಅಂಚತ್ತು ಅವ ತಪ್ಪಾಂಡದೆ ಮಲ್ಲೆ ಪಣ ಅಂಚತ್ ಏರ್ ಮತ್ತ ಟ್ರೈ ಮಂತುಂದ್ರೆ ಅಕ್ಲಿಗೆ ಮೋಕೆ ಉಂಡು ಕೆಲವರು ಮಂದಿ ಇಂಚ ಅದಕ್ಕೆ ನಕ್ಕೆ ಅಪಗ ತಿಕ್ಕುಜಿ ಅಂಚ ಒಂಚೊಲ ತಿರ್ಗವರು ಪಾತೆರ್ದೇ ಕಾಸು ಮಲ್ ಬದುಕೊಡೋದು ಇರು ಸಾಧಾರಣ ಕೆಲ ಒಂಜಿ ಓದೊಂದು ಪಪ್ಪ ಶ್ರೀನಿವಾಸ್ ಆಳ್ವ ಹಾಯ್ ರೂಪೇಶ್ ಅನ್ನ ಆರ್ ಶ್ರೀನಿವಾಸ್ ಹಾಯ್ ನಮಸ್ತೆ ಡಿ.ಸಿ ಕಾಜವ ನಮಸ್ತೆ ಕೆಲವು ಪುದರ್ ಬಾರಿ ಬಂಗ ಜೆರ್ಮಿಯಾ
ಅದು ಅಂಚಿನ ಪುದರ್ ತೀರ ಚಾನ್ಸ್ ಇಜ್ಜಿ ಹೂಯೆ ಒಂದೇ ಕೆನೆತ್ ಜರ್ಮಿಯಾ ಕರೆಕ್ಟ್ ಈರನ್ನ ಮರ್ಯಾದೆ ಪುಣ್ಯನ್ನ ಎಲ್ಲ ಬರಲ್ಲೇ ಕಾಲ್ ಬರಂದಿದೆ ಶಿವನೇ ನೈಟ್ ಪುದರ್ ಚೇಂಜ್ ಬರಾಬ್ಜಿ ಫೋನ್ ಡಾಲ್ನಾರ್ ಬೇತೆ ಬರೋಲಿ ಜರ್ಮಿಯಾ ಬಂಡೇರೆ ಅವಿನಾಶ್ ದುಬೈ ಇರ್ದಿಗೆ ರಾಜೇಶ್ ಜಾಫರ್ ವಿಲ್ಸನ್ ಡಿಸೋಜಾ ಕಾಲ್ ಯು ಲೇಟರ್ ಟೈಮ್ ಬಿಸಿ 1 ವೀಕ್ ಬ್ರೋ ಅರೆ ವಿಲ್ಸನ್ ಡಿಸೋಜಾಗ ಒಂಜಿ ವಾರ ಒಂಜಿ ತಿಂಗಳು 1 ವೀಕ್ ಅತೆ 1 ವೀಕ್ ಲೇಟರ್ ಐ ವಿಲ್ ಕಾಲ್ ಯು 1 ವೀಕ್ ಬಂದು ಒಂಜಿ ವಾರ ಎಂಕೆ ಕನ್ಫ್ಯೂಸ್ ಎಲ್ಲ ತುಳುನಾಡು ಬಳ್ಳಿಲು ಆರ್ಜೆ ಮಂಜುರೈ ಆರ್ಜೆ ಸುವರ್ಣ ಮಂಜುರೈ ಹಾಯ್ ಸುಮಂತ್ ಅಬುದಾಬಿ ಇರ್ದಿಗೆ ದುಬೈ ರೆಡ್ಡು ಜನಕ್ಕೆ ಹಾಯ್ಗೆ ಶ್ರೀನಾಥ್ ರೈ ಉದ್ದೊಂಡು ಪುದರ್ ಹಾಯ್ ಸುಜಯ್ ಹಾಯ್ ನಮಸ್ತೆ ಶಾಲೆಟ್ ಕರಟ್ ಆರ್ ಆರ್ ರೂಪೇಶ್ ಅನ್ನ ಮಂಜು ಅನ್ನ ಫ್ರಮ್ ಬೇರಿನಿಡ್ದು ಪ್ರಮೀಳಾ ಒಂಜಿ ಕಾಲರ್ ರೆಡಿ ಇಲ್ಲ ಹಲೋ ಹಲೋ ನಮಸ್ತೆ ನಮಸ್ಕಾರ ಯಾನ್ ಶ್ರೀನಿವಾಸ ಅಲ್ವಾ ಕುಂಬ್ಳ ಇರ್ದು ಅಂದ್ ಈ ರೀತಿ ಮೆಸೇಜ್ ಮಲ್ತಾರ ಅಂದತೆ ಅಂದೊಂದು ಮೆಸೇಜ್ ಮಲ್ತೆ ಅಂದ್ ಹೆಂಗ್ ಯಾನ್ ರೂಪೇಶ್ ಅವರಿಗೆ ಒಂಚೂರು ಪರಿಚಯ ಅಂಚ ಅರೆಗೊಂಜಿ ಶುಭಾಶಯ ಮಸ್ತ್ ಮಸ್ತ್ ಖುಷಿ ಅಣ್ಣ ನೀರು ಮೆಸೇಜ್ ನ ಮಲ್ತಾರ ಕಾಲ್ ನ ಮಲ್ತಾರ ಕನೆಕ್ಟ್ ಆಂಡ್ ತುಲೆ ಏತ್ ಖುಷಿ ಗೊತ್ತಾಂಡತ್ತೆ ಯಾನ್ ಏರಿಂದ ಓವಣ್ಣ ಯಾನ್ ಏರಿಂದ ಗೊತ್ತಾಂಡ ಈರ್ ಕುಂಬ್ಳದಾರದೆ ಅನ್ಪುನು ಅಂದೊಂದು ಕುಂಬ್ಳದಾರವೇ ಎನ್ನ ಪರಿಚಯ ಉಂಡೆ ಇರಿಗೆ ಅಂದೆ ಪುದರ್ ಗೊತ್ತಾಯ್ತು ಓವಣ್ಣ ಇಂಕ್ಲೆಗ್ ಒಟ್ಟಿಗೆ ಸನ್ಮಾನ ಮಾಡ್ತಿರ್ತಾರತಿ ಕೊನಿ ಬೈಲ್ ಧಾರವಾಡ ಓ ಕರೆಕ್ಟ್ ಅಂದಂದ ಇರ್ಲ ಇದ್ದಾರ ಅಂದಂದ ಕರೆಕ್ಟ್ ಬೊಕ್ಕ ಇರೆಗ ಒಂಜಿ ವಾಯ್ಸ್ ಮೆಸೇಜ್ ಬರ ಮಾಡ್ತಿತ್ತಾನ್ ನೆತ್ತ ಇರ್ನ ಫಿಲ್ಮ್ 100% ಗೊತ್ತಾಣ ಇರ್ ವಾಟ್ಸ್ಆಪ್ ಟಚ್ ಇಡ್ಲಲ್ಲರ್ ಗೊತ್ತಾಣ ನಿಂಗೆ ಅಂದಂದವೇ ಬೊಕ್ಕ ಎಂಜಲ್ಲರ್ ಖುಷಿ ಅಂಡಿ ಇರೇನು ಟಿವಿ ತೂನಾಗ ಮೊಬೈಲ್ ತೂಂದು ಪೇನೆ ಪಲ ಸಾಧಾರಣ ಮಾತೇರ್ನಲ್ಲ ಯಾನು ಟ್ರೈ ಮಲ್ಪೆ ಹೆಚ್ಚಿನಕ್ಲೆಗ್ ಮಾತ್ರ ಇನಿ ಎಂಕ್ ಲೈನ್ ತಿಕ್ಕಂಡು ಇರ್ನ ನಲ ಒಂಚೂರು ಫ್ರೆಂಡ್ಶಿಪ್ ಜಾಸ್ತಿ ಉಂಡದೆ ಒಂಜಿ ಹೃದಯದ ಸಂಬಂಧ ಪಂಡ ನಮಕ್ ಒಂಜಿ ಎಡ್ಡೆ ಒಂಜಿ ದೈವದ ಒಂಜಿ ಜಾಲಿಡ್ ಒಂಜಿ ನಮಕ್ ಮಾನದಿಗೆ ಮಲ್ತಿತ್ತೇರದೆ ಖಂಡಿತ ಖುಷಿ ಇರ್ಲ ಮಸ್ತ್ ಸಾಧನ ಮನ್ಪ್ಲ ಕಾವಡ್ನಲ್ಲ ಅವೇ ಅವಂಡ್ ಇರ್ನ ಆರಿಕೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಎಂಚಲ ಇರು ಪಾತೆರ್ದು ಎಂಚಲ ಮಂಗ್ಯಾಲ್ ಪರತ್ತೆ ಜನಕ್ಲೇನು ಅವು ಇರೆಗ್ ಎಂಚ ಪಾತೆರ್ರಕ್ಕೆ ಗೊತ್ತು ಇರ್ ಕಲ್ತಿನಿ ಎಂಚ ಪಾತೆರ್ರ ಮಣ್ಣ ಒಂಜಿ ವಾರ ಮುಂದೆ ನಮ್ಮ ಟೀಮಿಗೆ ಸೆಲೆಕ್ಟ್ ಆಗ್ಬೇಕ ರೂಮ್ ದಲೈ ಪಾಡ್ದು ನವೀನ್ ಶೆಟ್ರ್ನಲ್ಲ ನಾಗೇಂದ್ರ ಮೆರ್ನ ಮಾತುಂಜಿ ಕ್ಲಾಸ್ ಉಂಡು ಕೋರ್ಸ್ ಇತ್ತು ನಿಂಗೆ ಇಂಜೇನೆ ಪಾತೆರ್ಡು ಅವು ಮಾತು ದಾದ ಗೊತ್ತು ಅವು ಏಪ ಮಂಡ ಈ ದೇವರು ಕೆಲವರಿಗೆ ಬದುಕ್ಯಾರ ಅಂತ ಕೆಲವು ಸಾದಿ ಐಟ್ ಪಾತ್ರನ ಒಂಜಿ ಅನ್ನ ಬದುಕುನ ಸಾದಿ ಅಂತ ಇರ್ನಲ್ಲ ಥ್ಯಾಂಕ್ ಯು ರೂಪೇಶ್ ಅವರೇ ಅಂಚೆನೆ ಒಯ್ಕ್ ಥ್ಯಾಂಕ್ ಯು ನಿಂಗೆ ಗೊತ್ತು ಜೀರ ಕೊಂಚ ಟಿಪ್ಸ್ ಕೊರ್ನೇಕ್ ಬೊಕ್ಕಂದೇನು ಬೊಕ್ಕ ಓದುವಾರ ಇರುತ್ತ ಓದುವಾರ ಕೆಲವರಿಗೆ ಮಸ್ತ್ ಓದಲಿ ದಯಪಂಡ ಮಸ್ತ್ ಓದು ನಕ್ಲೆ ಬೇಜಾರಾಪುಂಡು ಮುಲ್ತುರ್ದು ಓದೊಂದು ಸೋದನ್ ಶೆಟ್ರ ನಮಸ್ಕಾರ ನಿತಿನ್ ಅಣ್ಣ ನಮಸ್ಕಾರ ನಮಿತಕ್ಕ ನಮಸ್ಕಾರ ಹಾಯ್ ಮಂಜು ಎಂಚೊಲ್ಲರ್ ಎನ್ನ ಸುದ್ದಿ ನಮಸ್ಕಾರ ಎಕಡೆ ಶುರು ಮಾಡಿದಾರ ರೂಪೇಶ್ ಎಂಚೊಲ್ಲರ್ ಎಂಕೆಂಡೆ ಶೋಧನ್ ಶೆಟ್ಟಿ ನಮಸ್ಕಾರ ಎಂಚೊಲ್ಲರ್ ಕೊರೋನಾ ದಾದ ಪನ್ಪುಂಡು ಕುಡ್ಲಾಡು ಪನ್ಪುಂದಾದ ಸೊ ಆಯ್ನಾದ ಬೇಗ ಕೊರೋನಾ ಪೋವಡ್ ನಮ್ಮ ದೇವಾಡ ನಟುನ್ನು ಗಿರ್ಗಿಟ್ ಫಿಲ್ಮ್ ನಿಖಿಲ್ನ ಆಕ್ಟಿಂಗ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಅನ್ನ ಪ್ರತಿಭಾ ಆಚಾರ್ಯ ಮೇಡಮ್ ಥ್ಯಾಂಕ್ ಯು ಕಿರಣ್ ಪನೊಂದಲ್ಲಿರು ನಾಯಕ ನಟೆ ನಿರೂಪಕ್ಕೆ ಸಿಂಗರ್ ಆದ ರಚನೆ ಗಾರೆಯಾದ ತುಳುನಾಡದ ಬಾನೆತ್ತರಡು ಈರನ ಪುದರ್ ಪಸರಡು ಪಂದು ಎಡ್ಡೆಪ್ಪು ಬಯಕುವೆ ಥ್ಯಾಂಕ್ ಯು ಸೋ ಮಚ್ ಅನ್ನ ಥ್ಯಾಂಕ್ಸ್ ಅಲಾಟ್ ಇರಗ್ಲ ಸೇರಿದು ಥ್ಯಾಂಕ್ ಯು ವಿನೋದ್ ಶೆಟ್ಟಿ ಸುರತ್ಕಲ್ ಹಾಯ್ ನಮಸ್ಕಾರ ಅಣ್ಣ ಕೈ ತೊಳ್ಳಿಲ್ಲಾರು ಸತೀಶ್ ಸುವರ್ಣ ಪನೊಂದಲ್ಲಿರು ಹಾಯ್ ಪಂದು ಕಾಸರಗೋಡು ಹಾಯ್ ಪ್ರವೀಣನ್ನ ಹಾಯ್ ಉದಯ್ ಶೆಟ್ಟಿ ಹಾಯ್ ಟೀಮ್ ನಮ್ಮ ಟಿವಿ ಎ ಪ್ರೌಡ್ ಸೋರ್ಸ್ ಆಫ್ ಎಂಟರ್ಟೈನ್ಮೆಂಟ್ ಫಾರ್ ಅಸ್ ತುಳುವಾಸ್ Namaskara Manju and Rupesh, feeling excited to see watch you guys from Doha, Qatar. Uday Shetty. Thank you so much. It's my pleasure. At enke English and start malda ನನ್ನ ಇರ್ನ ಗಾಲಿ ಆಗ್ತಾವ ಮಿಸ್ ಆಪ್ ನಮ್ ಕೂಡಿಗೆ ಓಕೆ ಓಕೆ ಉದಯಣ್ಣ ಐದು ತಿರ್ತದಕ್ಕೆಲ್ಲ ನಾನು ಓದರಿತ್ತೆ ಬಟ್ ಅವ್ರು ಯಾವ ಬಣ್ಣ ಎನ್ನ ಮಿತ್ ಮಾಡಿ ಅರಂಚಿ ಓಕೆ ಅನ್ನ ರೂಪೇಶ್ ಅನ್ನ ಒಂಚೂರು ಗೆಸ್ಟ್ ರೂಪೇಶ್ ಸರ್ ಆಕ್ಚುಲಿ
ಆಕ್ಚುಲಿ ಇರು ಮಸ್ತ್ ವರ್ಕೌಟ್ ಮನ್ಪರ ಬಂದು ಕೇಂದ್ರ ಐತೆ ಇರು ಕಾಣಲಕ್ಕದ ಪೋಪರ ಬೈಯಲಕ್ಕದ ಪೋಪರ ಬಟ್ ಇರು ವರ್ಕೌಟ್ ಇಂಚ ಮಲ್ಪರ ಬೈಯಲಕ್ಕದ ಪೋಪು ನೋಡಿ ಅಥವಾ ವರ್ಕೌಟ್ ಮಲ್ಪರ ಇತ್ತೆ ಸದ್ಯಕ್ಕೆ ಇಲ್ಲಡೆ ಮಲ್ತೊಂದುಲ್ಲ ನಾನು ಬೊಕ್ಕ ಇತ್ತಂಚೂರು ಮೊಯ್ಥಾಯ್ ಒಂಜಿ ಕರಾಟೆದ ಒಂಜಿ ಕ್ಲಾಸ್ ಒಂಜಿ ನನ್ನ ಫ್ರೆಂಡ್ ಉಳ್ಳೇರು ಆರೊಂಚೂರು ಟ್ರೈನ್ ಮಂತೊಂದುಲ್ಲೇರು ಟೈಮ್ ಅದು ವೇಸ್ಟ್ ಆಪುನ ಬಿಡ್ಚಿಂದೆ ಸೊ ಫಿಟ್ನೆಸ್ ಇಂಪಾರ್ಟೆಂಟ್ ಐತೆ ಸೊ ಡೈಲಿ ನಾನೊಂಜಿ 1 ಗಂಟೆ ಅಲ್ಲ ಇಲ್ಲಡಿತ್ತಲ್ಲ ಫಿಟ್ನೆಸ್ ಎಕ್ಸರ್ಸೈಸ್ ಡೆಫಿನೆಟ್ಲಿ ಫುಡ್ ಪೂರ ಇಂಚ ಫುಡ್ ಮಿಡಲ್ ಡಯಟ್ ಮಂತೊಂದಿತ್ತೆ ಬಟ್ ಇತ್ತೆ ಡಯಟ್ ಮಂತ್ ದಾದಿತ್ತೆ ಇತ್ತೆ ಕೆಲವರದ ಮಿಡಲ್ ದಾದ ಇದ್ದನ್ ಬಂಡ ದಾದಾಂದ್ ಇಜ್ಜಿ ದಿಕ್ಕುನು ಅದೇ ಬೋಡನ್ ಐಟಮ್ ದಿಕ್ಕೊಂದಿಜ್ಜ ಅಪ್ಪಗ ಡಯಟ್ ಮಂತ ನೆಂಚಾವು ಇತ್ತೆ ಸದ್ಯಕ್ಕೆ ಡಯಟ್ ಮಂತದಲ್ಲ ತಿಕ್ಕಿನ ತಿನ್ಪುನೆ ತಿಕ್ಕಿನ ಬಂಡ ಬೈಪಾದ ತಿಕ್ಕಿನ ಬಂಡ ರೋಡ್ ಬೋನ ಮಂದಿ ದಿಕ್ಕು ಅಡಿಗೆ ಮನ್ಪರೆ ಬರ್ಪುಂಡೆ ಅಡಿಗೆ ಯಾನ್ ಬೇತದಲ್ಲ ಬರ್ಪುಜೆ ಒಂಜಿ ಆಮ್ಲೆಟ್ ಎಡ್ಡೆ ಮಲ್ಪ ಎಗ್ಗದ ಐಟಮ್ ಮಸ್ತ್ ಮಲ್ಪ ಆಮ್ಲೆಟ್ ಎಡ್ಡೆ ಮಲ್ಪ ಅಂದ್ರೆ ಇನ್ನು ಈತ್ ಮಂತ್ ಮಲ್ಪುನ ಪಡ್ಚೆ ಐಕ ತೆತ್ತಿ ಬಾರ್ದು ಮಲ್ಪ ಮರ ಆಮ್ಲೆಟ್ ಆತ ಚಲ್ಲ ನಿಕ್ಲಿ ಅದೇ ಕಾಲರ್ ಓಕೆ ಹಲೋ ಯಾರ್ ಬಾತಿರ್ಜಿ ರಾಣತೆ ಹಲೋ ಹಲೋ ಎಸ್ ನಮಸ್ಕಾರ ಸರ್ ನಮಸ್ಕಾರ ಹಲೋ ನಮಸ್ಕಾರ ಹಲೋ ನಮಸ್ತೆ ನಮಸ್ತೆ ಅಣ್ಣ ಸಜಿತ್ ಸೌದಿ ಅರೇಬಿಯಾದ ಪಾತಿರ್ನ ಸರ್ ವಾವ್ ಸೂಪರ್ ದಾಲನ ಪುದರಿರ್ನ ಸಜಿತ್ ಬಂದು ವಾವ್ ಅಜಿತರ ಬಚ್ಚೆನ ಕದೋಜು ಬಲ್ತಂದಿದ್ದಾರೆ ಇದ್ದೀವಿ ಒಂದ ಪಾತಿರ್ನ ಒಂದು ನೋಡ್ರ ಸಂಜೆ ಫೋನ್ ಜಾಸ್ತಿ ನಮ್ಮ ಫ್ರೆಂಡ್ಸ್ ನಾಕಲ್ಲ ಪಾತಿರ್ನ ತಂಜೆ ನಿಕ್ಕಲ್ದವರ ಪಾತಿರ್ ಒಂದು ನೋಡ್ರ ಸಂಜೆ ಫ್ರೆಂಡ್ಸ್ ನೆನದೆ ಪಾತಿರ್ಲದೆ ಒಂದು ನಿಕ್ಕಲ್ ಬರ ಅಂಜತ್ತು ಪಾತ್ರ ಹೊರಪಡಿ ನರಸ ಒಂದು ಇಂಜಿನ ಪಾತ್ರ ನೆಕ್ಸ್ಟ್ ಡೈಲಾಗ್ ಇಂಜಿನ ಪಾತ್ರ ಇನ್ನೊಂದು ಫಸ್ಟ್ ಇಂಜಿನ ಪಾತ್ರ ಬಂದು ಅವ ಎಂಜಿನ ಆಪನ್ ಬಂಡ ಈ ಪ್ರೈಮಲ್ ಒಂದು ಬರುತ್ತೆ ರಪಕ ಕಾಲ್ ದಿಕ್ನ ದಾದ ಪಾತ್ರ ಗೊತ್ತಾವ ಜೊತೆ ಎಸ್ ಎಸ್ ಅವ ಫಸ್ಟ್ ಇನ್ನೊಂದು ನಾ ಇಂಜಿನ ಪಾತ್ರ ಬಂದು ಮಕ್ಕ ಕಾಲ್ ಕರೆಕ್ಟ್ ಮಕ್ಕ ಪೂರ ಓಡೋಡು ಫೋನ್ ಈ ರೋಂಜಿ ಬೇಲೆ ಅಂಟ್ಲೆ ಇತ್ತೆ ದಾದ ಮಾತ ಬರ್ಪು ನಾವು ಮಾತ ಪಾತಿರ್ಲಿ ಬೊಕ್ಕ ಆರಾಮ್ಸೆ ಫೇಸ್ಬುಕ್ ರೋಂಜಿ ಕಮೆಂಟ್ ಮಾಡ್ಲಿ ಅವೇ ಓಕೆ ಥ್ಯಾಂಕ್ ಯು ಎಂಜ ಸೇಫ್ ಉಲ್ಲಾರ ತೊಂದರೆ ಸರ್ ನಮ್ಮ ಸೇಫ್ ಇಲ್ಲ ಮುಲ್ಪ ತೊಂದರೆ ಮುಲ್ಪ ಕೇಸಸ್ ಪೂರ ಜಾಸ್ತಿ ಉಂಡು ತೊಂದರೆ ಇಜ್ಜಿ ನಮ್ಮ ಸೇಫ್ ಇಲ್ಲ ಖಂಡಿತ ನಿಕ್ಲಿಕ್ಲ ಜಾಗ್ರತೆ ಉಪ್ಲೆ ನಿಕ್ಲು ಮಾತಾಡ್ಲ ಅವೇ ಅಂದು ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಅರೆಗೆ ದಾದ ಪಾತ್ಯರಿಂದ ಗೊತ್ತಾಗಿದೆ ಗೊತ್ತುಂಡೆ ಬೊಕ್ಕ ಇರಡ ಪಾತ್ಯರ್ನ ಬೊಕ್ಕಂಚಿನ ಪಾತ್ಯರಿಂದ ಗೊತ್ತಿಲ್ಲ ಅಬ್ಬಜೋರ ಮರದ್ ಬೋಪು ಐಕ ಪೂರೈಕ್ಲ ಅಡ್ಡರ್ ತಪ್ಪು ಒಂಜಿ ರೆಸ್ಪೆಕ್ಟೆಡ್ ಬೊಕ್ಕಂಚ ಮರಲಡ ಏನ ಪಾತ್ಯರ್ನಿಂದ ಗೊತ್ತಾವ ರೆಸ್ಪೆಕ್ಟೆಡ್ ಇಂಚಿನ ಪಾತ್ಯರಿಂದ ಅಂದಾಜ ಅಪ್ಪುಜಿ ಈ ರೀತಿ ಆಮ್ಲೆಟ್ ವಿಷಯ ಹಿಡಿತಾರೆ ಇದು ಅರ್ಜೆಂಟ್ ಕಾಲ್ ಉಂಡೆ ಅತ್ ಯಾನ್ ಮಣ್ಣ ಶೇರ್ ಮಂತ್ ಎಕಡ್ ಶುರು ಮಲ್ದೆ ಈರ್ ಮಣ್ಣ ಎಂಕೆ ಬೇಲೆ ಕೊಡ್ತಾರೆ ಪಾತ್ಯರ್ನ ಖಂಡಿತ ಅರೆ ಗ್ಲಾಸ್ ತೋಚ್ ಬಂದು ಒಂದು ಅತ್ತು ನೆಟ್ ಅಂಚ ನರೇಂದ್ರ ಹಾಯ್ ರಕ್ಷಿ ಶೆಟ್ಟಿ ಮಂಜನ್ ದಾನೆ ಓ ಕಿರಿಕ್ ಪಾಟಿದಾನೆ ಒಂದು ಒಂಚೂರು ವಾಯ್ಸ್ ಬೋತು ನಂದು ಸ್ವರ್ಣಶ್ರೀ ಹಾಯ್ ಮಂಜು ಸರ್ ಹಾಯ್ ರೂಪೇಶ್ ಸರ್ ಆದಿಶ್ ಶೆಟ್ಟಿ ಇನಿ ಜೀರಾ ಇಜ್ಜಾರೆ ಬೊಕ್ಕ ಕೊರ್ಪೆ ಶೀರಾ ಬೊಕ್ಕ ಒಂದು ಲಾವಣ್ಯ ಮಂಜುರೈ ಸರ್ ದೀಪಕ್ ಹಾಯ್ ರೂಪೇಶ್ ಯಾನ್ ದೀಪಕ್ ಉಪ್ಪಳ ಮಸ್ಚನ ಹಾಯ್ ನಮಸ್ತೆ ನಮಸ್ತೆ ಸಿಂಗರ್ ಮೊಬೈಲ್ ನಂಬರ್ ರೂಪೇಶ್ ಅನ್ನ ಮೊಬೈಲ್ ನಂಬರ್ ಪಲ್ಲೇರ್ನ ಲಾವಣ್ಯ ಹಾಯ್ ಮಂಜುರೈ ರಿಯಾಜ್ ಹಾಯ್ ರಾಹುಲ್ ಗಿರ್ಗಿಟ್ ಫುಲ್ ಹಿಟ್ ಹಾಯ್ ಪೂರೆರೆಗ್ಲಾಯ್ ಕೆಲವರನ್ನ ಪುದರ್ ಬುಡ್ದು ಸಾರಿ ಅಂಚ ರೂಪೇಶ್ ಅಂಡ ಶೇರ್ ಮಂತ ಅಂಡ ಒಂದು ಅರ್ಧ ಗಂಟೆ ಬೊಕ್ಕ ಮಲ್ಪುಗ ಅದು ಮಲ್ತ ಕಾಲರ್ ನಡಿಲ್ಲ ಹಲೋ ಹಲೋ ನಮಸ್ಕಾರ ಹಲೋ ನಮಸ್ತೆ ನಮಸ್ತೆ ಇಂಚೋಲ್ಲರು ಒಲ್ತು ಪಾತಿರ್ನು ಮಂಜಣ್ಣ ನಮಸ್ತೆ ರೂಪೇಶಣ್ಣ ನಮಸ್ತೆ ನಮಸ್ತೆ ಅಣ್ಣ ಒಲ್ತು ಪಾತಿರ್ನು ಕಾವೂರದು ಸಂದೀಪ್ ಅಣ್ಣ ಎಂಚಲ್ಲರ್ ಪುರ ತೊಂದರೆ ದೇವರ ಆರಾಮು ಮಂಜಣ್ಣ ಬಕ್ಕ ಬಯ್ಯಗಂಚ ದಿಕ್ಕುಡ ಅರೆ ಇರೇಗೆ ಕ್ವೆಶ್ಚನ್ ಬಾರಿ ಖುಷಿ ಅಣ್ಣ ಜನ ಅದ ಆನ್ಸರ್ ಕೊಡ್ಲೆ ಮಾರೆ ಐಸ್ಗೆ ಬಾರ್ದು ಬರುಂಡದವರು ಬಾರಿ ಶೋಕ ಕೇಳಿ ಬಯ್ಯಗ ತಿಕ್ಕುಂಡು ಮೇರೆ ಬಯ್ಯಗ ತಿಕ್ಕುಂಡು ಪೋನ ಟಾಪುಂಡು ಮೇರೆ ನಿಮ್ಮದ ನಿಕ್ಲ ಕೋಡ್ ವರ್ಡ್ ಅದು ಕೊರೋನಾ ಸ್ಪೆಷಲ್ ದಲಜೆ ಕೊರೋನಾ ಸ್ಪೆಷಲ್ ದಾದ ಇತ್ತೆ ಪೂರ ಬೆಚ್ಚ ಮಂತೆ ಪರ್ಪುನು ಅಂತ ದೊಂಡೆಗೆ ಅಂದ ಓಕೆ ಇತ್ತೆ ಓಲ್ಲ ಎಂದೆ ಇನಿ ಒಂಚೂರು ವಾಯ್ಸ್ ಬೋತು ಅಣ್ಣ ಇರ್ ಕಾಲ್ ಮಾಡ್ತೀನಿ ನಮ್ಮ ಟಿವಿದ ಪ್ಯೂರ್ ಮಸ್ತ್ ಸಿಗದೆ ಪರ್ಸನಲ್ ಆರ್ವಲ್ಲ ಅತ್ ಯಾನೆ ನೀರಲ್ಲ ಮಂಜುರಾಗಿಂತ ಪರ್ಸನಲ್ ಕಾಲ್ ಮಾಡ್ತಿದ್ದು ಇಜ್ಜಿ ಪಕ್ಕದ ಟೈಮ್ ಪಾಸ್ ಆಗುತ್ತೆ ಅದ ನಿಕ್ಲಂಚ ಅಂಚ ಪಾತ್ರನ ಎಂಗ್ಲೆಗ್ಲ ಖುಷಿ ಆಪುಡು
பணம் இரண்டாம் திட்டத்தால கந்திச்சிருதல்ல பாத்துறேன் ಮುಗಿದಿನಿ ಪಾತೆ ರೂಪೇಶ್ ಅವರ ನೆಕ್ಸ್ಟ್ ಪಿಕ್ಚರ್ ಬರ್ಬೋದು. ನೆಕ್ಸ್ಟ್ ಅನ್ನ ಒಂಜಿ ದೇವ್ರದ ರಡ್ ಮೂಜಿ ಉಂಡು ಒಂಜಿ ಗೋವಿಂದ ಗೋವಿಂದ ಒಂಜಿ ಕನ್ನಡ ಬರ್ರಂಡು ಬೊಕ್ಕ ಒಂಜಿ ನಮ್ಮನೆ ಸರ್ಕಸ್ ಉಂದು ಬರ್ರಂಡು ನೆಕ್ಸ್ಟ್. ಓಕೆ ಬೊಕ್ಕ ಒಂಜಿ ಲಾಸ್ಟ್ ಬೆಂಚ್ ಉಂದು ಬರ್ರಂಡು ಬೊಕ್ಕ ಒಂಜಿ ಮಂಕುಬಾಯಿ ಫಾಕ್ಸ್ ರಾಣಿ ಒಂಜಿ ಕನ್ನಡ ಬರ್ರಂಡು. ಅದೇ ಈಗ ವರ್ಷ ರೂಪೇಶ್ ಅನ್ನ ಮಸ್ತ್ ಬೇರೆ ಬೇರೆ ಪಿಕ್ಚರ್ ತುಳು ಬರಪ್ನಿರ್ದು ಇರ್ಮಂಚಿನ ಒಂಜಿ ಟೈಟಲ್ ಒಂಜಿ ವರ್ಷ ಒಂಜಿ ಮೂವಿ ಬರ್ತನಲ್ಲ ಬಾರಿ ಎಡ್ಡೆ ಖಂಡಿತ ಎಂಕಲ್ನಂತೂ ವರ್ಷ ಗೊಂಜೆ ಬರ್ಪುನು ಜಾಸ್ತಿ ಬರ್ಪುಜಿ ವರ್ಷ ಗೊಂಜೆ ಶೋಕ್ ಆಪುಂಡು ತಿಯರ್ಲ ನಂಕಲ್ ಒಂಜಿ ಇಂಟ್ರೆಸ್ಟ್ ಉಪ್ಪುಂಡು ತೂಪಿನಕ್ಲೆಗ್ಲ ಅಂದ್ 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 ಅವೇನ ಮಾತ ಎಡ್ಡೆ ಸಿನಿಮಾ ಎಲ್ಲ ತೂದು ಪ್ರೋತ್ಸಾಹ ಅನ್ಪ್ಲಂಡ್ ಎನ್ನಂದೆ ಅತಿ ಎರ್ನ ಎಡ್ಡೆ ಸಿನಿಮಾ ಎಲ್ಲ ಇನ್ನು ಗೆಂದಾರೆ. ಖಂಡಿತ ರೂಪೇಶ್ ಅಣ್ಣ ಥ್ಯಾಂಕ್ಸ್ ಅಣ್ಣ ಕಾಲ್ ಮಾಡ್ತೇನೆ ಮಸ್ತ್ ಥ್ಯಾಂಕ್ಸ್. ಇಂಚೆನೆ ಕಾಲ್ ಮಲ್ತೊಂದು ಪ್ಲೇ ಪ್ರಿಯಾ ಗೌಡ ಹಾಯ್ ಬೋತ್ ಆಫ್ ಯು. ಶುಭನಂದ್ ಹಾಯ್. ರೇಷ್ಮಾ ಶೆಟ್ಟಿ ಹಾಯ್ ರೂಪೇಶ್ ಅಂಡ್ ಮಂಜು. ರಾಜು ಚಿನ್ನು ರೇಷ್ಮಾ ಶೆಟ್ಟಿ ಅವ್ರು ಗೊತ್ತಾನಿರಿಗೆ ರಾಜು ಚಿನ್ನು ಬಿ ತುಳುನಾಡು ಡಿ ಸ್ಟಾರ್ಸ್ ರೂಪೇಶ್ ಜನಾರ್ದನ್ ಅಂಚನ್ ರೂಪೇಶ್ವರ ತೊಪ್ಪಿದೆಪ್ಪರ ಗಿರೀಶ್ ಬಾಳಿಗ ನಮಸ್ತೆ ಫ್ರಮ್ ಮೆಲ್ಬೋರ್ನ್ ಆಸ್ಟ್ರೇಲಿಯಾ ಪಂಡ ಅಂಚಿ ಮೆಲ್ಬೋರ್ನ್ ಪ್ಲೀಸ್ ರಿಲೀಸ್ ಟು ಮೂವೀಸ್ ಅಂಡ್ ಮಸ್ತ್ ಬರೀತಾರೆ. ದೀಪಕ್ ರಾಜ್ ಹಾಯ್ ರೂಪೇಶ್ ಯಾನ್ ದೀಪಕ್ ಕುಪ್ಪಳ ಗುರುಪ್ರಸಾದ್ ಹಾಯ್. ಅಶೋಕ್ ಶೆಟ್ಟಿ ನಮಸ್ತೆ. ಧನು ಕೆ ಎಸ್ ಹಾಯ್. ಮನೋಜ್ ಮೆಸೇಜ್ ಅನ್ ಬೊಕ್ಕ ತೂದು ರಿಪ್ಲೈ ಮಲ್ಪ ರದೀಶ್ ಅವ್ಲು ರಿಲೀಸ್ ಮನ್ಪುಲೇನ್ ಪಂತೇನೆ ಪಕ್ಕ 10 ವರ್ ಮಾತ್ರ ರದೀಶ್ ಮಂಜಣ್ಣ ರೂಪೇಶ್ ಅನ್ನಾಗ ಚಾಕ್ ಪರ್ಪಗ ಚಾಕ್ 7 ಗಂಟೆ ಬೊಕ್ಕ ಕೊರ್ಪೇನ್. ದೀಪಕ್ ರೂಪೇಶ್ ಯಾನ್ ದೀಪಕ್ ಪೋಳ ಆರ್ ಮಸ್ತ್ ಅತಿ ಮಂತೇರ್ ನಮಕ್ ಅಂಚ ಕುಶಲ್ ದನ ಬಡ ಕಲಾವಿದ ಬಗ್ಗೆ ಒಂಜಿ ಚೂರು ಸರ್ಕಾರದ ಗಮನ ಬರ್ಪಿಲ್ಲಕ ಸಂದೇಶ ಕೊರ್ಲೆ ಖಂಡಿತ ಐನು ಸಂದೇಶ ಲಾಸ್ಟ್ ಪಂಡ್ರೆ ಉಂಡು ಐತ ಬಗ್ಗೆ. ಹಾಯ್ ರೂಪಿ ಲಾವಣ್ಯ ಹಾಯ್ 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 ಪೂರೇರೆಗಳ ಹಾಯ್. ಎಸ್ ಅಂಚ ರೂಪೇಶ್ ಇತ್ತೆ ಓಲು ಅಂತ ಏನಮ್ಮ ಫೋನ್ ಉಂಡೇರೆಗೆ ಬೊಕ್ಕ ಬರ್ತಾರೆ ಅದ್ಯಾನೊಂಜಿ ಶೇರ್ ಒಂಜನ್ನ ಮಾತಾಡ್ಲೊಂಜಿ ಲಿಂಕ್ ಮತ್ತೆ ಕಡಪಡು ಅದು ಓಲು ಅಂತ ಇನ್ನೊಂದು ಆದೇ ಏರ್ ಆಂಕರ್ ಹೆಂಗ ಅರ್ಥ ಅದು ಅರ್ಧ ಗಂಟೆ ಬುಡ್ದು ಅರ್ಜೆಂಟ್ ಫೋನ್ ಇತ್ತು ಅರ್ಧ ಗಂಟೆ ಬುಡ್ದು ಬರ್ತೀನಿ ಅದ್ಯಾನ್ ಕೇಂದೋಡ ಆಕ್ಚುಲಿ ನಿಕ್ಲೆ ನಾನು ಆಂಕರ್ ಆದ್ಲಿಪ್ಪುನ ಸೋಮುಡಾನ್ ಕೇನಂದಿನ ತಪ್ಪಾನು ಇದೇನು ಯಾನ್ ಕೇನೋಡಿ ಅದು ಈ ರೆಕಾರ್ಡ್ ಓಲು ಅಂತ ಆಮ್ಲೆಟ್ ಉಂತ ಆಮ್ಲೆಟ್ ಕೈದು ತಿಂದು ನಾನು ಯಾನ್ ಆಮ್ಲೆಟ್ ವಿಷಯ ಪತ್ತದು ಯಾನ ಏನು ಲಿಫ್ಟ್ ಮಾಡ್ಬೋದು ಆಕ್ಚುಲಿ ಆಂಕರ್ ನಕಲ್ನ ಒಂಜೊಂಜಿ ವಿಷಯ ಹೆಂಚಿನ ಬಂದಾಗ ಒಂಜೊಂಜಿ ಐಟಮ್ ಅದು ಏನುಂಡೆ ಈ ಡೈರೆಕ್ಟರ್ ಇಂಚಾಯರು ಸಿನಿಮಾದ ಜರ್ನಿ ಎಂಚಾಂಡ್ ఒక ಆಂಕರ್ ಅದು ಎಂಚಿನ ಮಾದಕ್ಕೆ ಏನು ಮಸ್ತ್ ಉಂಟು ಎನ್ನೆಲ್ಲ ಕಡೆ ಪಾಲಿಟಿಕ್ಸ್ ಇರ್ಬೋರ್ಡ್ ಏನು ಜರ್ನಿ ಯಾನ್ಗೇನು ಈ ಆಮ್ಲೆಟ್ ಮಲ್ಪರೆ ಇಂಚ ಕಲ್ತೀನಿ ನಮ್ಮ ರುಚಿ ಅಮಾರ ಅದು ಆಮ್ಲೆಟ್ ಎಂಜ ಮನ್ಪುನಿ ಆಮ್ಲೆಟ್ ಮಾಡೋದು ಅದೇ ಗೊತ್ತಿಲ್ಲ ಇಲ್ಲಾಡಿ ಯಾನ್ ಎಂಚ ಬಂಡ ಇಲ್ಲಾಡು ಒವ್ವೇ ಕಜಿಪ್ ಮಲ್ಪಾಡು ಯಾನು ಎಡ್ಡೆಜ್ಜಿ ಅದು ನಾನು ಹೆಂಗೆ ಇಷ್ಟೆಜ್ಜ ಬಂಡ್ರೆನೇ ಹೋಗಿ ಬಟ್ ಹೆಂಗ ಇಷ್ಟೆಜ್ಜಿ ಅಂದ್ರೆ ಕಜಿಪುಂದು ಲಿಜ್ಜಿ ಓ ಅಲ್ಲ ಹಿಂಗೆ ಬೊಡ್ಚಿಂದಾನೆ ಟಕ್ ಒಂಜಿ ಆಮ್ಲೆಟ್ ಅನ್ಪುಂಡು ಒಂಜಿ ಉಪ್ಪುಂಜಿ ಅನ್ಪುಂಡು ಆನಸ್ ಸೂಪರ್ ಆಪುಂಡು ಅಂಚೆ ಇರ್ನಾತಿ ಕಲ್ತೊಂದು ಬರ್ತೇನೆ ಎನ್ನಾತಿ ಕಲ್ತು ಪಡ ಆತ್ಮಲ್ಲ ಇರೋ ಬಂದ ಮಟನ್ ಬಿರಿಯಾನಿ ರೇಂಜಿಗೆ ಬಂದಿಲ್ಲ ಒಕ್ಕದಾಲ ವಿಷಯ ಇಜ್ಜಿ ಆಮ್ಲೆಟ್ ನಾನು ಒಂಚೂರು ರೈಸ್ ಆಗಿ ನಿತ್ತೇನೆ ಓಕೆ ನನ್ನ ಸಿನಿ ಜರ್ನಿ ದಂಚಿ ಬರ್ಕ ಇಡೇಟ್ ಆಮ್ಲೆಟ್ ಯಾನೆ ಬಂದ ಬಲ್ಲೆ ಬಲ್ಲೆ ಇರ್ನ ಫಸ್ಟ್ ಮೂವಿ ರೂಪೇಶ್ ಒಕ್ಕ ಸೆಕೆಂಡ್ ಮೂವಿ ಒಂದು ಕೇಳ ಬಕ್ಕ ಥರ್ಡ್ 7 ಗಂಟೆ ಆಗ್ಬಿಟ್ಟು ಏನ ಫಸ್ಟ್ ಮೂವಿ ಇಡ ಪಂಡ್ರೆನ್ ಇಂಟ್ರೆಸ್ಟ್ ಇಜ್ಜಿ ಹೆಂಗ್ ಓಕೆ ನಿಖಿಲ ಮನ್ಕ ಫಸ್ಟ್ ಮೂವಿ ಆಕ್ಚುಲಿ ಹೀರೋ ಅದು ತುಳುಟು ಐಸ್ ಕ್ರೀಮ್ ಬಂದು ಕನ್ನಡ ಡೇಂಜರ್ ಝೋನ್ ಅದು ಯಾನ್ ಮಲ್ದಿದೆ ಇಲ್ಲ ಪಂದ್ಲೆ ಮಾಡ ಬತ್ತದ ಪೋಪಾಯ್ತು ಐನ್ ಪನ್ಲೆ ಯಾನ್ ಐಸ್ ಕ್ರೀಮ್ ಅಂತ ಮಲ್ದಿತ್ತೆ ಸೊ ಐಟ್ ಮೇರ್ಲ ಒಂಜಿ ಕ್ಯಾರೆಕ್ಟರ್ ಕುಡಿನ ಮಲ್ದಿತ್ತೆ ವಾ ಸೂಪರ್ ಜಸ್ಟ್ ಮಲ್ತಿತ್ತೇರ್ ಬಂದ್ರೆ ಮೊನ್ನೆ. ನೆಕ್ಸ್ಟ್ ಕ್ವೆಶ್ಚನ್ ನೆಕ್ಸ್ಟ್ ಮುಗಿದ ಇರ್ನ ಸೆಕೆಂಡ್ ಪಿಕ್ಚರ್ ಫಸ್ಟ್ ಟೈಮ್ ಇಡೀ ಇಂಡಿಯಾಡ್ ಒಂಜಿ ಆಂಕರ್ ಕ್ವೆಶ್ಚನ್ ಬರಗಾಲ ಬತ್ತಿನ ಒಂಜಿ ಇಂಟರ್ವ್ಯೂ ಕ್ವೆಶ್ಚನ್ ಇಜ್ಜಿ ಐದು ದುಂಬು ಒಂಜಿ ಹೀರೋನಿ ಮಲ್ದಿತ್ತಾರತೆ ಮೇರೆ ನಮ್ಮ ಒಂದು ಶಾರ್ಟ್ ಕ್ಯಾಮರಾಮನ್ ತಿಲ್ಪುನಿ ಒಂಜಿ ಗೆಸ್ಟ್ ಅವಮಾನ ಒಂದು ಶಾರ್ಟ್ ಮೂವಿ ಮಲ್ದಿತ್ತಾರತೆ ಒಂಜಿ ಗಿರಿಗಿಡಿ ಪಿಕ್ಚರ್ ಮಲ್ಲೆ ಮಾರ ಒಂಜಿ 200 ದಿನ ಬಲ್ತಿಂದು ಆದ್ ಮಲ ರೆಕಾರ್ಡ್ ಮಾಡಿ ಶಾರ್ಟ್ ಫಿಲ್ಮ್ ಓ ದಾದ ವಿಷಯದ ಅದೇ ತುಂಬ ಒಂಜಿ ಪಿಕ್ಚರ್ ಮಾಡ್ತಿತ್ತು
ಅದು ದುಮ್ಮೊಂಜಿ ಮಲ್ದಿತ್ತಾರೆ ಅದೇ ಮೂವಿ ದಾದೆ ಶಾರ್ಟ್ ಮೂವಿ ಶಾರ್ಟ್ ಮೂವಿ ಒಂಜಿ ಮಲ್ದಿತ್ತಾರೆ ಅವು ಎಂಚ ಮಲ್ದಾರ ಎರಡೇನ ಬಂದು ಶಾರ್ಟ್ ಪೊರ್ಲುದ ಬಗ್ಗೆ ಮೊದಲ ಬಗ್ಗೆ ತುಗಿಂಜ್ಕೊರ್ಲು ಶಿವನೇ ನನ್ನ ಒಂಜಿ ಇರಲ್ಲೇ ಪೂಜಿರು ಒಂಜಿ ಇರಲ್ಲೇ ಪೂಜಿರು. ಓಕೆ ಸುಜನ್ ಕುಮಾರ್ ಜೈನ್ ನಮಸ್ತೆ. ಬೇತಿಗೆ ಪೋಯ್ನಿ ಸಿನಿ ಜರ್ನಿ ಓಕೆ ಮಾಡ ಸಿನಿಮಾ ಮುಗಿದು ಶಾರ್ಟ್. ರಾಜೇಶ್ ಅಣ್ಣ ನಮಸ್ಕಾರ, ಅರುಣಕ್ಕ ನಮಸ್ಕಾರ, ಕವಿರಾಜ್ ಶೆಟ್ಟಿ ನಮಸ್ತೆ, ಫ್ಲಾವಿಯನ್ ಪೇರಿಸ್ ಭಟ್ ಥ್ಯಾಂಕ್ಸ್ ಟು ನಮ್ಮ ಟಿವಿ ಇನಿ ಥ್ಯಾಂಕ್ಸ್ ದೆಪ್ಪೇರಾ ಇನ್ನಿತ ಶೋ ಆಯ್ಬಕ್ಕ ಸಿನಿ ಜರ್ನಿ ದಂಚಿ ಇತ್ತೆ ಬಂದಾಗ ಸ್ಟಾರ್ಟಿಂಗ್ ಕರೆಕ್ಟ್ ಕೇಳಿ ಸುರುಡ್ದು ಸತ್ಯ ಯಾನ್ ಪನೋಡೈತಿ ಎಂಚಾದು ಗೊತ್ತುಂಡು ಡೈಲಿ ಒಂಜಿ ಪ್ಯೂರ್ ಮಸ್ತ್ ಒಂಜಿ ಇಂಟರ್ವ್ಯೂ ಶೋ ಆವೊಂದುಪ್ಪುಂಡು ಬಟ್ ಇನಿ ಕಾಮಿಡಿ ಶೋ ಅಂಚೆ ಅನ್ನೋದು ಪೇರಾಗ್ಲು ಇದು ಕಾಮಿಡಿ ಐತೆ ಅನ್ನು ಎರಡು ಸೀರಿಯಸ್ ಆದ ಪಾತ್ರ ಇತ್ತೆ ಒಂದು ಮೇನ್ ಪಾರ್ಟ್ ಬರ್ತಾನ ಇತ್ತೆ ಮಂತ್ರ ಇತ್ತೆ ಫಸ್ಟ್ ಸಿನಿಮಾ ಆಂಡಿರ್ನ ಇರು ನಾಯಕ ನಟ ಅದು ಬರ್ತಾರೆ ಇರು ಡೈರೆಕ್ಟರ್ ಎಂಚಾಯ್ನಿ ಸಿನಿಮಾ ಡೈರೆಕ್ಷನ್ ಮಂತೀನಿ ಡೈರೆಕ್ಟರ್ ಇರ್ಬೇಕು ಎಂಚ ಕ್ವಶನ್ ಏನು ಹೆಂಗ್ ಏನ್ ನಡೆ ಸೀರಿಯಸ್ನೆಸ್ ಬರೋದು ಕರ್ಮ ಡೈರೆಕ್ಷನ್ ಮಲ್ಪುಗ ಅಂದು ಎಂಚ ಬರ್ತೀನಿ ಎಂಚಿನ ಆಂಕರ್ ಕ್ವಶನ್ ಗೆ ತಿಲ್ಪುನ್ಗೆ ಇಂದ ಒಂಜಿ ಟ್ಯಾಲೆಂಟ್ ಗೊತ್ತಾನೆ ಒಂಜಿ ಸೀರಿಯಸ್ ಕ್ವಶನ್ ಬೇತೆ ಸೀರಿಯಸ್ ಅದಕ್ಕೆ ಸೀರಿಯಸ್ ಕ್ವಶನ್ ಎಂಚ ಗೊತ್ತಂಡೆ ರೂಪೇಶ್ ಇರು ಆಂಕರ್ ಆದಿತ್ತಾರೆ ಹೀರೋ ಆಯಾರು ಬಟ್ ಇರು ಡೈರೆಕ್ಟರ್ ಅವಡು ದಾಯಗಾಂಡ್ ಸೊ ರೂಪೇಶರೇ ಈರು ಮಲ್ಲ ತ್ಯಾನ ಕೇಂದ್ರ ಈರು ಹೀರೋ ಆದಿತ್ತಾರೆ ಡೈರೆಕ್ಟರ್ ಯಾರು ಮಲ್ಲತ್ತಿ ಎಂಚ ಪನ್ನಾಗ ಡೆಫಿನೆಟ್ಲಿ ನಂತ ಸೀರಿಯಸ್ ಆಗ ಓಕೆ ಎಲ್ಲೆಡ್ ನಿಂಚು ಶಿವಣ್ಣ ಪಂಡಿವ್ರು ನಿಕ್ಲು ರಜ್ಜನ ಸೇರಿ ಒಂದು ಕಾಮಿಡಿ ಶೋ ಮೀನ್ ಪ್ಲಾನ್ ಮಲ್ಪೋರ ಸವೇ ಗಿರಿಗಿಡ್ದ ಬಗ್ಗೆ ಪನ್ಪುಂಡ ನಾವು ಡೈರೆಕ್ಟರ್ ಆವಡುಂದೇ ಮಲ್ತಿನ ಸಿನಿಮಾ ಅದು ಬಟ್ ಆ ಸಿನಿಮಾಗ ಯಾನೇ ಡೈರೆಕ್ಷನ್ ಮಲ್ಪೊಡು ನಿಂತಿದ್ದ ಯಾಕಂದ್ರೆ ಒಂದು 3 ವರ್ಷದ್ದು ತರಟಿತ್ತಿನ ಒಂದು ಸಬ್ಜೆಕ್ಟ್ ಒಂಜಿ ವರ್ಷದಿಂಚಿ ಸ್ಕ್ರಿಪ್ಟ್ ಮಲ್ತಿದ್ದು ಪ್ರತಿ ಸೀನ್ ನನ್ನ ಕಣ್ಣದ ಎದುರಿತ್ತು ನಾವು ಒಂಜಿ ಮಲ್ಲ ಪ್ಲಸ್ ಪಾಯಿಂಟ್ ಅಂತ ನೋಡಿ ತೆಲ್ಪಚ್ಚಿ ಯಾಕಂದ್ರೆ ಆ ಸಿನಿಮಾ ಶೂಟ್ ಮಲ್ಪನಾಗ ನಂಗೆ ಎವ್ರಿ ಸೀನ್ ಇತ್ತೆ ಆ ಸೀನ್ ಹಿಟ್ ಆಯ್ತು ನಾನು ಆತು ಶೋಕ್ ಬರ್ರೆ ಒಂಜಿ ರೀಸನ್ ದಾದ ಬಂಡ 8 ವರ್ಷ ತರಟಿತ್ತಿನ ಹಿಡ್ದಾತ್ರ ಸ್ಕ್ರಿಪ್ಟ್ ಇಜ್ಜಿನ ನಂಗೆ ಗೊತ್ತಾಗಿತ್ತು ಒಂದು ಇಂಚ ಬರ್ರೆ ಒಂದು ಇಂಚ ಆವಡು ಸೊ ಆ ಟೈಮ್ ಹಿಡ್ದಾದ ಅನ್ಪಂಡ ಒಂದು ಬೇರೆ ಬೇರೆ ಕೆಲವು ಫ್ಲಾಪ್ ಸಿನಿಮಾ ಆಂಡಿ ಅನ್ನ ಹೆಂಗಾಂಡ್ ಪೊಕ್ಕಡೆ ನಾನು ಸಿನಿಮಾ ಒಂದು 4 ಮನ್ಪುನ ಹಿಡ್ದು ಒಂದು ಎಡ್ಡೆ ಸಿನಿಮಾ ಅನ್ಪುಗ ಅದನ್ನ ಒಂದು ಎಡ್ಡೆ ಸ್ಕ್ರಿಪ್ಟ್ಗೆ ವೇಟ್ ಮಾಡ್ತಂದಿತ್ತು ಊಲ ಇಂಕ್ ಅಂಚಿನ ಪಣ ಏನನ್ನೇ ನಾನೊಂದು ಥಿಯೇಟ್ರ್ ಇಂಚ ತೂವೋಡು ಒಂದು ಎನ್ನು ಸ್ಕ್ರಿಪ್ಟ್ ಹೆಂಗೆ ಬತ್ತುಜ ಆ ಟೈಮ್ ಹಿಡು ಅವಾಗ ಹೆಂಗೆ ಕಾಣ ನಮ್ಮ ಪೊಕ್ಕಡೆ ಇಂಚ ದಿನ ನೂಕು ನಡೆದು ಒಂದು ಎಡ್ಡೆ ಸಿನಿಮಾ ನಮ್ಮನೆ ಪ್ಲ್ಯಾನ್ ಮಂತದ್ದು ನಮ್ಮನೆ ಒಂಜಿ ವರ್ಷ ಭಂಗ ಬರ್ತದೆ ಒಂದು ಸಿನಿಮಾ ಅನ್ಪುಗ ಅಂತ ಸೊ ಆತನಾಗ ಒಂಜಿ ಏನ ಸ್ಕ್ರಿಪ್ಟ್ನೇ ಮನ್ಪುಗ ಅಂದಾಂಡ್ ಆಬ್ವಿಯಸ್ಲಿ ಆ ಸ್ಕ್ರಿಪ್ಟ್ ಅಂಡ ಯಾನೇ ಡೈರೆಕ್ಟರ್ ಅಂದಿತ್ತೆ ಸೊ ಯಾನೇ ಒಡೆ ಮುಟ್ಟೆ ಇತ್ತ ಮನೆ ನಾನು ಪ್ರೊಡ್ಯೂಸರ್ ನಕ್ಲೆಲ್ಲ ಬಂದಿತ್ತೆ ಈ ಸಿನಿಮಾ ಮಲ್ತಿನ ಯಾನೇ ಡೈರೆಕ್ಷನ್ ಮಲ್ಪಡ್ದು ಯಾಕೆ ನಾನು ಕೊಡೋರಿಯಾಗ ಏನು ಇಂಚ ಮನ್ಪ್ಲೇನ್ ಪಂಡದು ಕೊಡ್ತಾವ ದೆಪ್ಪ ಯಾರ ಸಾಧ್ಯ ಇಜ್ಜಿ ಸೊ ಅಂಚ ಡಿಸೈಡ್ ಮಲ್ದ ಆಪಗ ಏತ್ ರೆಡಿ ಇತ್ತಂದು ಗೊತ್ತುಜಿ ಬಟ್ ಒಂಜಿ ಟೆಕ್ನಿಕಲಿ ಏತ್ ರೆಡಿ ಇತ್ತಂದು ಗೊತ್ತುಜಿ ಬಟ್ ಒಂಜಿ ಪ್ಲಾನ್ ಇತ್ತು ಇಂಚ ಬರೋಡು ಸಿನಿಮಾ ಸೊ ಒಂಜಿ ಆಡಿಯನ್ಸ್ ಅದು ತೂನಾಗ ಇಂಚೊಪ್ಪೋಡು ಸಿನಿಮಾ ಸೊ ಐಡ್ದಲ ಎಡ್ಡೆ ಬತ್ತನು ಬಹುಶಃ ನಮ್ಮ ಎಣ್ಣೆ ನಡೆದು ಒಂಜಿ 10 ಪಾಲದ ರಿಸಲ್ಟ್ ಆಡಿಯನ್ಸ್ ಕೊರಿಯರ್ ನಂಗೆ ಅದು ಆಕ್ಚುಲಿ ಕುಡೊಂಜಿ ಇರ್ನ ಹೊಸ ಸಿನಿಮಾ ಬರೋದುಂಡು ಸರ್ಕಸ್ ಇರಾಗ ಇಂಚಿನ ಟೈಟಲ್ ಪೂರ ಮಂಡೆಗೆ ಇಂಚ ಹೋಗ್ಕೊಂಡು ಟೈಟಲ್ ಬಂಡ ಒಂಜಿದಾದ ಬಂಡ ಗಿರಿಗಿಟದ ದುಂಬೆ ಫಿಕ್ಸ್ ಆದಿತ್ತು ಆ ಸ್ಕ್ರಿಪ್ಟ್ ಅನ್ನೋ ಗಿರಿಗಿಟದ ಬಂಡ ಸ್ಟೋರಿ ತಿರ್ಗೋಂದು ಉಪ್ಪುಡು ಬಟ್ ನಮ್ಮ ಟೀಮ್ ಉಡಾರ ಅಂಡ್ ಗಿರಿಗಿಟ್ ಬರ್ಚಿ ಬೇತದೆ ಕಾಂತ ಬೇಗ ಬಂಡ ನಿಕ್ಲೊಂಜಿ ನಾಡ್ದು ಬಲ್ಲೆ ಪುದರ್ ಹೆಂಗೆ ಕಂದು ಕೊರ್ಲೆ ಆಕಲ್ ತಿಂಕ್ ಮಂತ್ ಬಕ್ಕ ಟೀಮ್ ದಾಕಿಕೊಂಡ್ರೆ ಗಿರಿಗಿಟ್ ಎಡ್ಡಿ ಉಂಡಿ ಸಂಚ ಫಿಕ್ಸ್ ಆಂಡ್ ಬಟ್ ಗಿರಿಗಿಟ್ ಲೆಕ್ಕ ಇಡೀ ವರ್ಲ್ಡ್ ದೇವ್ರದ ಗಿರಿಗಿಟ್ಲ ತಿರ್ಕೊಂಡು ಯಾಲ್ಲ ತಿರುಗಿ ಸುಮಾರು ಕಂಟ್ರಿ ಅಂದೆ ಮಸ್ತ್ ಸಕ್ಸಸ್ ತಿಕ್ಕಂಡೆ ದೇವ್ರದ ಬೊಕ್ಕ ದೇವ್ರದಾಯ್ಟ್ ಇಡೀ ಇನ್ನಿತ ಇಂಟರ್ವ್ಯೂ ಒಂಜಿ ಸೀರಿಯಸ್ ಪಾರ್ಟ್ ಬಂಡ ಯಾಕಂದ್ರೆ ಗಿರಿಗಿಡದ ಬಗ್ಗೆ ಕಾಮಿಡಿ ಮಲ್ಪರ ಚಾನ್ಸ್ ಐತಿ ಯಾಕಂದ್ರೆ ಲೈಫ್ ತಿರ್ಗಾನ ವಿಚಾರ ಆ ಒಂಜಿ ಅನ್ನೋ ಲೈಫ್ ಮಲ್ಲ ಸೀರಿಯಸ್ ವಿಚಾರ
ಬಟ್ ನಮ್ಮ ಎಕಡೆ ಪಾತೇರಿಯ ಮರಳು ಪಾತೇರಿ ಎಂಜಿನ ಪಾತೇರಿ ಬಟ್ ಇರಡೆ ಮಸ್ತ್ ಸೀರಿಯಸ್ ಪಾತಾರ ರಾಪಿದೆ ಬಟ್ ನಮ್ಮ ಪಿದ್ದ ಇಲ್ಲ ಮರಳೆ ಕಟ್ಟು ಅಥವಾ ದಾದಿ ಗೊತ್ತುಂಡೆ ಇದು ಸುಮಾರು ಇಂಟರ್ವ್ಯೂ ಮಾತ ಆದು ಜನಪ್ಲೇಗಿಲ್ಲ ಅವಲ್ಲ ಪಂತೆ ಮಾರ ಐನೇ ಪನ್ಪುನು ನಮಕ್ಲ ದಾದೆ ನಮಕ್ ಜನಪ್ಲೇಗಿತ್ತಂತೆ ಇಲ್ಲಡಂತೆ ಟೆನ್ಷನ್ ಆಪುಂಡು ಫ್ಯೂಚರ್ ದಾದಂತೆ ಕ್ವಶನ್ಸ್ ಉಪ್ಪುಂಡು ಅಕ್ಲೆಗ್ಲ ಪೊಕ್ಕಡವರೇನ ಇಂಟರ್ವ್ಯೂ ಆಗತ್ತಿಜ್ಜಿತ್ತ ಟೈಮ್ ಇತ್ತ ಟೈಮ್ ಅಕ್ಲೆಗ್ಲ ತೆಲ್ಪುಡು ನಮ್ಮ ದಾದಾಲ ಮರಳು ಕಟ್ಟಗ ಅಕ್ಲೆ ಒಂದು ಎಂಜಾಯ್ಮೆಂಟ್ ಅವರು ಎಂಜಾಯ್ಮೆಂಟ್ ಈಗ ಬಕ್ಕ ಟಿವಿ ಡಾಕಲ್ ನೆರ್ನಲ್ಲ ಗೊತ್ತಾಪುಜಿ ನಮಕ್ ಇಲ್ಲ ನೆರಿಯರ್ನೆಲ್ಲ ಗೊತ್ತಾಪುಜಿ ಮೂಲ ಮಾತ್ರ ನೆರಿಯಡ ಗೊತ್ತಾಪುಂಡು ಅವ್ಲ್ ನೆರ್ನ ಗೊತ್ತಾಪುಂಡು ಅವ್ಲ್ ನೆರ್ನ ಗೊತ್ತಾಪುಂಡು ಇದನ್ನೇನು ಕೇಂದ್ರ ಅವ್ಲ್ ನೆರ್ಜಿರ್ನೆ ನಿಗ್ಲೆ ಮೂಲ್ ನೆರ್ನೆ ಅವಜಿ ಅವ್ಲೇ ನೆರೋಡಿತ್ತ ಸರಿ ರೂಪೇಶ್ ಅಣ್ಣ ಇನಿ ಇಡಿ ಶೋ ಮುಗಿಪುನ ಟೈಮ್ ಆಂಡೆ ಅಂದ್ ತಾದ ಪಾತಿರುವರಿಗೆ ಎಂಗ್ಲು ಏಪ ಮುಗಿ ಬೇಪ ಸ್ಟಾರ್ಟ್ ಮಾಡಿ ಬಂದೆ ಗೊತ್ತಾಪುಜಿ ಬಟ್ ಮಸ್ತ್ ಯಾನ್ ಪಂಡ ಅವು ಲೈಟ್ ಆಪಣತೆ ನಂಗೆ ಗೊತ್ತಾಪುನ ನಾನು ಬ್ರೇಕ್ ಅಂದಿನಿ ಒಂದು ಮುಗಿಪುನ ಅಂದ್ ಆಕ್ಚುಲಿ ಇಂಜ ಗೊತ್ತೇನೆ ಬ್ರೇಕ್ ಅತ್ ಲೈಟ್ ಕೆಂಪು ಲೈಟ್ ಅವು ಪಂಡ ಕೆಂಪು ಲೈಟ್ ಬ್ರೇಕ್ ಯೂಸ್ ಮಂದಿತ್ತು ಕೆಂಪು ಲೈಟ್ ದೇ ಬಂದಾಗ 7 ಗಂಟೆಗೆ ಬಂದ ಮಲ್ಪ 7 ಗಂಟೆಗೆ ಅದಕ್ಕೋಸ್ಕರ ಕೆಂಪು ಡೇ ಸಿಗ್ನಲ್ ಕೊರ್ಪೇರೆ 7 ಗಂಟೆ ಅವು ಇರು ತೂಲೆಗ ಒಂತೇರು ವೈಪ್ಲೆ ಟಕ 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 ಅಂತ ಒತ್ತುರೆ ಅಂದ್ ಮನಸ್ಸು ನೆರ್ದು ಎಡ್ಡ ಅನುಭವ ಅಂತ ಮೂಲು ಹೆಂಕಲ ಅಲೆ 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 ಒತ್ತೇರು ಶುರು ಬಂದೆ ಪ್ರಶಾಂತೆ ಅಂಚ ಮುಗಿಪುನ ಪೊರ್ತು ಐದು ಬೊಕ್ಕ ಒಂತ ಯಾನೆ ಮುಗಿಪೋಡು ಈರು ಸ್ಟಾರ್ಟ್ ಮಾಡಿದ್ರೆ ಶುರು ಬಂತೆ ಐಕ್ ಲಾಸ್ಟ್ ಮುಗಿಪುನ ಟೈಮ್ ಉಡು ಒಂಚೂರು ಅಂತ ಒಂಚೂರು ಸೀರಿಯಸ್ ಆದ ಎರಡು ಮೆಸೇಜ್ ಮಾತ ಕೊರ್ಕಾವೆ ಅಂದ ಅವು ಇರ್ ಲಾಸ್ಟ್ ಕೊರ್ರಂಡಿ ನಾನು ಅವು ಐಕೊಂಜಿ 2 ನಿಮಿಷ ಏನೈಕ್ ದೀತೆ ದೇಪ ನೀರ್ ಬೇಕು ಅಂತ ಇದೀನ ಮಾತ್ರ ಐಕೊಂಜಿ ದೀತೆ ನೀನು ಒಂಜಿರ ಪಕ್ಕ ಓದ್ಲೆ ಒಯ್ನಿ ಅಂದೇನು ಈಟೇನು ಒಂಜಿರಪ್ಪ ಓದು ತಕ್ಲೆ ಕೊಂಚ ನನ್ನ ಬಕ್ಕ ದಾದ ಗೊತ್ತನೆ ಮೇಕ್ಲ ಮುಲ್ತ ಕ್ಯಾಮರಾಮನ್ ನಕ್ಲ ಬಾರಿ ಪ್ರಾಬ್ಲಮ್ ಕೆಲವರ ಈರಿ ಎಡ್ಡ ವಿಷಯ ಬಂದೊಂದುಲ್ಲ ರಾಗ್ಲೆ ನೇರೊಂದುಲ್ಲ ಅದು ಯಾನ್ ವಿಷಯ ದಾದ ಗೊತ್ತನೆ ಇಂಜ ಓದೊಂದು ಕೆಲವರ ದಾದ ಪ್ರೋಗ್ರಾಮ್ ಇಂಜ ಓದೊಂದು ಲೈಟ್ ಪಡೋಂದು ಪೇರು ಒಕ್ಕ ತೂಯಿಜ ಬಂಡ ಕ್ಯಾಮರಾ ತಿರ್ಗವನೆ ಕಟ್ಟೆ ನಮ್ಮ ಓದಿನೇ ಬತ್ತು ಅಲ್ಲ ಓದು ಮುಗಿಬೋದೇನವರ ಕಿರಣ್ ಪನ್ನೊಂದುಲ್ಲೇರು ಈ ಒಂದು ಕಾರ್ಯಕ್ರಮ ಪ್ರಸಾರ ಮಲ್ತಿನ ನಮ್ಮ ಟಿವಿ ಚಾನಲ್ದ ಮಾತ ಪದಾಧಿಕಾರಿನಕ್ಲಿಗ್ಲ ನಿರೂಪಣೆ ಮಲ್ತಿನ ಮಂಜುರೈ ಎಂಜೋರ್ ಬನ್ಲೆ ಎಂಜೋರ್ ಬನ್ಲೆ ಈತ್ ಪಾತಿರದು ಎನ್ನ ಪುದರ್ ಹೆಜ್ಜಿ ಸತಿ ಬನ್ಲೆ ಸತಿ ಮರಲುಂಡ ಈರೆಲ್ಲ ಸಮಕಟ್ಟ ತೆಗೆದೋಡು ಓಕೆ ಅಣದೆ ಪ್ರಮೀಳ ಪಮ್ಮಿನ ಒಂದು ನಿಜವಾಯಿನ ಒಂಜಿ ನಮ್ಮ ನವೀನ್ ಪಟೇಲ್ ಸರ್ ಪನ್ಪುಂಡ ನಿಜವಾಯಿನ ಅಂಜಿ ಪಂಚೂರು ನಿಜವಾಯಿನ ಒಂಜಿ ಪ್ರಶ್ನೆ ದಾಯಗನ್ ಕೇಂದ್ರ ಮಂಜು ಸರ್ ದಾಯಗಿರಿಗೆ ಡ್ರಿಂಕ್ಸ್ ದ ಬಗ್ಗೆನೇ ಮಾತಿರ್ಲಕ್ಕೇನ್ವೇರು ಈರು ಜೀವನಡ್ ಆತ್ಮಲ್ಲ ರಣ ಕುಡಿಯಾ ಅಂಚ ಎಡ್ಡ ಒಂಜಿ ತುಳುನಾಡ್ದ ತುಡರ್ ಇರುವೆರೆಗ್ಲ ಆಲ್ ದ ಬೆಸ್ಟ್ ಅಂಚ ಬಂದ ಮನಸ್ಸಡ ಉಂಡು ಭಾವನೆ ಈರ ಇನ್ನು ಸೇರ್ಸದ್ ಓದಿನಿ ನಾನು ಓದೋಡ ಸುರುದು ಪ್ರತಿಭಾ ಆಚಾರ್ಯರ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಥ್ಯಾಂಕ್ ಯು ಮಸ್ತ್ ಮಲ್ಲ ಮೆಸೇಜ್ ಉಂಟು ಎನ್ನ ಫ್ಯಾನ್ ಅಂತ ಬಂದಿದೆ ಓದನ ಬರ್ತೀನಿ ಥ್ಯಾಂಕ್ ಯು ಮಸ್ತ್ ಉಂಡು ಇಟ್ಟು ಸ್ವಾತಿ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ರಾಹುಲ್ ರಾಕಿ ಪಿರೇರಾ ಒಂಜಿ ಆಮ್ಲೆಟ್ ಪಾರ್ಸಲ್ ಚಲೆ ಆರ್ ಫಿಕ್ಸ್ ಇರ್ಬಂಡ ನನ್ನ ಸದ್ಯಕ್ಕೆ ಪಿಕ್ಚರ್ ಸ್ಟಾರ್ಟ್ ಆಗ ಆಮ್ಲೆಟ್ ಎಡ್ಡೆ ಆಗ್ಬಿಟ್ರೆ ಒಂದು ಆಮ್ಲೆಟ್ ಮಿನಿ ಗಾಡಿ ಪಾಡ್ದು ಹಾಗೆ ಓಕೆ ಹೋಮ್ ಡೆಲಿವರಿ ನಿನ್ನ ಮಲ್ಪಗ ಅವೇ ಉದಯಣ್ಣ ನಮಸ್ಕಾರ ತೇಜು ಹಾಯ್ ನಿಕ್ಲನ ಕ್ಯಾಮರಾಮನ್ ಪ್ರವೀಣ್ ಕೊಡ್ಮನ್ ಅರ್ನ ಮಲ್ಲ ಅರೆ ನಿಂಚುಗುಲ್ಲ ಕ್ಯಾಮರಾ ತಿರ್ಗಲೆ ಅದು ಹೆಂಗ್ ದಾದಾತನ್ ಗೊತ್ತಿಲ್ಲ ಈ ಪ್ರೋಗ್ರಾಮ್ ಇರ್ನ ಆಂಕರಿಂಗ್ ಹಿಡ್ದ ಹತ್ರ ಎನ್ನ ಕೆಲವು ಫ್ಯಾನ್ಸ್ ಏರೇರೆ ಹೋಗ್ಬೋತಿರ್ ರಡ್ಡು ಕ್ಯಾಮರಾಮ್ಯಾನ್ಗೆ ರಡ್ಡು ಎಡಿಟರ್ಗೆ ಏನವ ಎನಿವೇಸ್ ಮೂಲೆಯಲ್ಲಿ ಕೇಂಡಮಂಡ ರೂಪೇಶ್ ಅಣ್ಣ ಹಾಯ್ ನೈಸ್ ಟು ಸಿ ಯು ನೆಕ್ಸ್ಟ್ ಸರ್ಕಸ್ ಮಂತ್ ಬೇರನ್ ಬಲೆ ಗಣೇಶಣ್ಣ ನಮಸ್ತೆ ಎಂಚೋಲಾರು ಅರೆ ಮತ್ತೆ ಸೇಫ್ ಪ್ಲೇ ಡೆಫಿನೆಟ್ಲಿ ಬೇರನ್ಗೆ ಡೆಫಿನೆಟ್ಲಿ ಬರ್ಪ ನಿಕ್ಲ ಮಾತ ಸಪೋರ್ಟ್ ಅವೇ ಥ್ಯಾಂಕ್ ಯು ರಕ್ಷಿತ್ ಶೆಟ್ಟಿ ಮಂಜನ್ನ ಆಮ್ಲೆಟ್ನು ಎಗ್ ಬುರ್ಜಿ ಮಲ್ತ್ ಪಾಡಿ ನನ್ನ ಎಗ್ ಬುರ್ಜಿ ನನ್ನ ಪಿಕ್ಚರ್ ದೇರ್ಲ ಪಾತೆ ಸರ್ ನನ್ನ ಗಾಡಿ ನಾನು ಅದು ತೆತ್ತಿಗೆ ಎತ್ತಿಗೆ ಡಜನ್ ಅವೇನ ಯಾವ ಓದರ ಮಸ್ತ್ ಉಂಟು ಪ್ರಕಾಶ್ ಅಣ್ಣ ಮಂಜು ಆರ್ ಡೂಯಿಂಗ್ ಎ ಗ್ರೇಟ್ ವರ್ಕ್ ಯು ಆರ್ ಡೂಯಿಂಗ್ ಅಬ್ಸಲ್ಯೂಟ್ಲಿ ಫ್ಯಾಂಟಾಸ್ಟಿಕ್ ವರ್ಕ್ ಥ್ಯಾಂಕ್ ಯು ಸೋ ಮಚ್ ದಿಸ್ ಇಸ್ ಇಟ್ಸ್ ಮೈ ಪ್ಲೆಜರ್ ಅಂಡ್ ಶರೀಫ್ ಪದರು ಮಡಕವನದಲ್ಲಿರು ದಾನೆ ಮಂಜು ಅಲ್ಪನೆ ಲಾವಣ್ಯ ಅಕ್ಕ ಥ್ಯಾಂಕ್ ಯು ಅಲ್ಪನೆ ಉಪ್ಪುವೆರ ಕೇಳ್ನೆ ಪನ್ಲೆ ರೂಪೇಶ್ ಅಣ್ಣ ಏರು ಯಾನ್ ಮೂಲೆ ನಾನು ಮೂಲೆ ಜೆಪ್ಪುಂಟಿ ಅಂದ ಪಜ ಇರ್ನಾನು ನಾನು ಒಂದೇ ತಡಿಟ್ಟು ಮಾತಾಡಕ್ಲ ಹಾಯ್ ಶೋ ಮುಗಿಪು ನಂಚಿನ ಟೈಮ್ ಆಣತೆ ಮೋಸ್ಟ್ಲಿ ಎಸ್ ರಕ್ಷಿ ಶೆಟ್ರ್ ಮನದಲ್ಲಿರು ರೂಪೇಶ್ ಅಣ್ಣ ಫೋನಾಗ ಪೇಮೆಂಟ್ ಕೇನಂದ ಪೋಡ್ಚಿನ್ 100% ಇನ್ನಿತ ಎಂಕೆ ಹಾಗೆ ಬಕೊಂಜರ ಅಂತೀರು ಹಾಯ್ ರೂಪೇಶ್ ಅಣ್ಣ
ಇರ್ ದಯಮಲ್ತದ ನನ್ನ ನೆಕ್ಸ್ಟ್ ಪ್ರೋಗ್ರಾಮ್ಗೆ ಬಂದಾಗ ಆಂಕರ್ ಏರನ್ನು ಕೇಂದ್ರ ಬಲೆ ದಯಮಲ್ತದ 6 ಆಂಕರ್ ಆನಂದ ತತ್ತದ್ಲ ಬರೋಚ್ಚಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಈರೆ ಅಕಾಡೆಮಿ ಟೈಪ್ ಮಂದಿ ಈರೆ ಪಾಡ್ನಿ ಅಂತದ ಅಲೆ ಅದೀಶ್ ಶೆಟ್ಟಿ ಬಂದು ರೂಪೇಶ್ ಅನ್ನ ಎಲ್ಲೆಲ್ಲ ಬಲೆ ಪ್ಲೀಸ್ ದಾಲ ಮಲ್ಪಚ್ಚಿ ನಿಗುಲೇ ಪಾತ್ರ ಅವೇ ಓಕೆ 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 ಎಲ್ಲ ಇರು ಉಲ್ಲರಾ ಇರು ಬಲ ಕಂಟಿನ್ಯೂ ಅನ್ಕೊಂಡ ಇರುಡ ಪ್ರಶ್ನೆ ಎಲ್ಲ ಇಚ್ಚಿತ್ತೆ ಆನಂದ ಮುಗಿಪುಗ ಓಕೆ ಒಂದು 2 ನಿಮಿಷ ಕೊರೋಡಿ ಇದು ನೆನ್ನು ರಾಯ್ ದುಂಬು ಎಡ್ಡ ಮಂತಂದಿತ್ತು ಪ್ರೋಗ್ರಾಮ್ ಇತ್ತು ದಾದನ್ ಇಜ್ಜಿ ಪಂಡ ಲಗಡೆ ಮೇನೋಟಿ ಸೇರ್ದ ಮುಗಿಪುಗ ಲಾಸ್ಟ್ ಮೆಸೇಜ್ ಕೊರ್ಪನ್ ಈರ್ ಪಕ್ಕ ಪನ್ನಿ ಈರೆ ಕೇಂದ್ರ ಕೊರ್ಪೆ ಪಂಡಾರೆ ಮೆಸೇಜ್ ಪನ್ನ ತಿಲ್ಪೊಚ್ಚ ಮೆಸೇಜ್ ಆಲೆ ಡೆಫಿನೆಟ್ಲಿ ಅದು ಒಂಜಿ ಲಾಸ್ಟ್ ಓರಲ್ ಕಾರ್ಯ ಅದಿರ್ ಪೋಪಣ ಬೋಲೆ ಅದು ಒಂಜಿ ಮುಗಿಪನ ಇಂಚಿನ ಮೊದಲೇ ವೈದಿನ ವಿಷಯದ ಆಲೆಜ್ಜಿ ಶೋ ಮುಗಿಪುನಂಚಿನ ಟೈಮ್ ಡೆಫಿನೆಟ್ಲಿ ಇನ್ನಿತ ಈ ಕಾರ್ಯಕ್ರಮ ಡೈಲಿ ತುಲೆ 6 ಆಂಕರ್ ಒಂದು ಮೂಲ ಆಕ್ಟರ್ ನಾಕ್ಲತ್ತಂದ ಬೇತಗ್ಲಿ ಬಂದಾಗ ಸೀರಿಯಸ್ ಆದ ಪಾತಿರು ಇಂಟರ್ವ್ಯೂ ಮಾತಾಡ್ಕೊಂಡು ಸೊ ಯಾನ್ ಡೆಫಿನೆಟ್ಲಿ ಗೆಸ್ಟ್ ಆದ ನಮ್ಮ ಟಿವಿಗೆ ಬರೋಡಾಯನ ಅಗತ್ಯತೆ ಇಜ್ಜಿದೆ ಯಾಕಂಡ ಎನ್ನ ಜರ್ನಿ ಶುರು ಆತಿನ ನಮ್ಮ ಟಿವಿ ಹಿಡಿದು ಯಾನ್ ಏಪ ಬತ್ತಲ್ಲ ಯಾನೊಂದು ನಿರೂಪಕೇನೆ ಮೂಲು ಯಾಕಂಡ ಏರ್ಲ ಫೋನ್ ಮಲ್ತಿನಕ್ಲಿ ಅಕ್ಲ ಒಂಜಿ ನಿರೂಪಕಡ ಪಾತಿರ್ಲಕ್ಕನೆ ಪಾತಿರುವರು ಯಾಕಂಡ ನಮ್ಮ ಟಿವಿ ಬಂಡ ನಮ್ಮ ಒಂಜಿ ಅಪ್ಪೆ ಇಲ್ಲಿತ್ತಿಲಕ ನಮ್ಮ ಒಡೆಯಲ ಪೋವ ಸಿನಿಮಾ ಒಂಜಿ ಬೇಲೆಗೊಂದು ಬೇತೆ ಬೇತೆ ಪೋನಾಗ ನಮ್ಮ ಇಲ್ಲಡೆ ಎನಿ ಟೈಮ್ ಬರೋಲಿ ಸೊ ಅಂಚನೆ ನಮ್ಮ ಟಿವಿಗೆ ಏಪಲ ಬರೋಲಿ ಅಂಡ್ ನಮ್ಮ ಎನ್ನ ಇಡೀ ಜರ್ನಿ ಒಡೆ ಎಂಡ್ ಅನ್ಲ ಆಯ್ತಾ ಸ್ಟಾರ್ಟಿಂಗ್ ಪಾಯಿಂಟ್ ಮಾತ್ರ ನಮ್ಮ ಟಿವಿ ಹಿಡ್ದೆ ಉಪ್ಪುಡು ಸೊ ಈಗ ಶಿವಣ್ಣಗಾದ ಉಪ್ಪುಡಿ ನಮ್ಮ ಟಿವಿ ಚಾನಲ್ಗೆ ಎಲ್ಲ ಥ್ಯಾಂಕ್ಸ್ ಬಂತ ಕುಡೊಂಜಿ ಈ ಕೊರೋನಾದ ಟೈಮ್ ಒಂಜಿ ಮನೋರಂಜನೆ ಕೊರ್ರೆ ನಮ್ಮ ಟ್ರೈ ಈ ಕಾರ್ಯಕ್ರಮದ ಮುಖ್ಯ ನಾವು ತಿಕ್ಕದ್ರಿಂದ ಕೊರೋನಾದ ವಿಷಯ ಒಂಜಿ ಪನ್ಪೊಂಡ ಈತ ಲಾಕ್ಡೌನ್ ಮಾತು ಒಂಚೂರು ಸಡಿಲಿಕ್ಕೆ ಯಾವೊಂದು ನಾನು ಅರ್ಥ ಅಂತೊಂದ್ಲೆ ಲಾಕ್ಡೌನ್ ಮಾತ್ರ ಸಡಿಲಿಕ್ಕೆ ಆತೀನಿ ಕೊರೋನಾ ಸಡಿಲಿಕ್ಕೆ ಆತಜಿ ಕೊರೋನಾ ದುಂಬದ ಹಿಡ್ದೆಲ್ಲ ಸ್ಟ್ರಾಂಗ್ ಆವೊಂದುಂಡು ಸೊ ಅಂಚಾದ ನಿಖಿಲ್ ದಾದೆನ್ನೆಲೆ ಬಂಡ ನಂಗೆ ಉಪ್ಪುನ ಸಾಧಿದ ಯಾಕಂದ್ರೆ ಇತ್ತ ನಮ್ಮ ಲಿವ್ ವಿತ್ ಕೊರೋನಾ ಅಂದ ಕೊರೋನಾದ ಒಟ್ಟಿಗೆ ಬದುಕೋಡು ನಮ್ಮ ಒಂಜಿ ಅನ್ನ ಸಜೆಷನ್ ನಿಖಿಲ್ ಸೇಫ್ ಆವಡ್ನ ಮಾತಾ ಸೇಫ್ಟಿ ಮೆಜರ್ಸ್ ದೆತ್ತೊನ್ಲೆ ಆಯ್ತು ಒಟ್ಟಿಗೂ ನಿಖಿಲ್ನ ಎದುರು ಏರೇ ಉಪ್ಪಾಡು ಅಕ್ಲಿಗೆ ಕೊರೋನಾ ಉಂಡುನೇ ನಿಖಿಲ್ ಉಪ್ಪಲೆ ಆಗ ಕೊರೋನಾ ಉಂಡು ಪನ್ಪುನಂಚಿನ ಒಂದು ಮಂಡಿಡ್ದಿದೆ ನಿಕ್ಲಕ್ ನೋಟು ಗುಬ್ಲೆ ಅವಾಗ ಡೆಫಿನೆಟ್ಲಿ ನಮ್ಮ ಒಂಜಿ ಸೇಫ್ಟಿ ನಮ್ಮ ತೂವನ್ವ ಇದು ಒಟ್ಟುಗಿತ್ತ ಹೆಂಗೆ ಸುಮಾರು ಜನ ಮುಂಬೈದಾಗ್ಲು ಮತ್ತೆ ಕಾಲ್ ಮಲ್ಪಿರು ಎಂಕ್ಲೇನ ಒಂಜಿ ಊರಿಗೆ ಬರ್ಪಲೆಕ್ಕ ಅದಲ್ಲ ವ್ಯವಸ್ಥೆ ಮನ್ಪ್ಲೆ ಅಂದ್ರೆ ಸೊ ಖಂಡಿತ ಎಂಕ್ಲ ಅನ್ನ ಸೋಷಿಯಲ್ ಮೀಡಿಯಾಡ್ ಮಾತಾನೆ ಇತ್ತ ಬಗ್ಗೆ ಪಾಡೊಂದಿಲ್ಲ ಖಂಡಿತ ಐತ ಬಗ್ಗೆ ಆಡಳಿತ ಅಗತ್ಯ ಕ್ರಮನ ದೆತ್ತುನು ಪನ್ಪುನಂಚಿನ ನಂಬಿಕೆ ಉಂಟು ದೆತ್ತನೊಂದು ಉಲ್ಲೇರು ಆಯ್ನಾತ ಬೇಗ ಮಾತಿರ್ಲ ನಮ್ಮ ಇದು ತುಳು ಚಿತ್ರರಂಗ ಬಂಡ ಮುಂಬೈ ಅಂಚನೆ ಅರಬ್ ಕಂಟ್ರಿ ಅವು ಮಾತ ನಮ್ಮ ಒಂಜಿ ತುಳುನಾಡು ಬುಡ್ನ ನಾಡು ಅವು ಒಂಜಿ ತುಳುನಾಡು ಅಂತ ಅಕ್ಲ ಇಜ್ಜಿನ ನಮ್ಮ ಇಜ್ಜ ಸೊ ಅಕ್ಲ ಸೇಫ್ ಉಪ್ಲೆಕ್ ಆವಡು ಅಕ್ಲ ಆಯ್ನಾತ ಬೇಗ ಊರಿಗೆ ಬರ್ಪ್ಲೆಕ್ ಆವಡು ಮಾತರೆಗ್ ಲಡ್ಡ ಆವಡು ಈ ಮಹಾಮಾರಿ ನಮ್ಮ ದೇಶನ ನಮ್ಮ ವಿಶ್ವನ್ ಬುಡ್ದುಪೋಡು ಅಂಚನೆ ಇಂಥ ಈ ಕಾರ್ಯಕ್ರಮ ಮಾತರೆಗ್ಲ ಇಷ್ಟ ಅನ್ನೋದು ಇನ್ನೊಂದಿಲ್ಲ ಇಂಥ ಕಾರ್ಯಕ್ರಮಕ್ಕೆ ಮಸ್ತ್ ಬಿಸಿ ಶೆಡ್ಯೂಲ್ ಉಡ್ಲ ಒಂಜಿ ಗೆಸ್ಟ್ ಆದ್ ಬತ್ತಿನ ಅಂಚನ ಮಂಜುರಾಯ್ ಮೂಲೂರು ಮೇರೆಗೆ ಥ್ಯಾಂಕ್ಸ್ ಪನೊಂದಿಲ್ಲ ಥ್ಯಾಂಕ್ ಮಾಡಿ ಕಾರ್ಯಕ್ರಮ ರಿಪೀಟ್ ಮಲ್ತು ತೂಣ್ಲ ಯಾನ್ ಗೆಸ್ಟ್ ಗೊತ್ತೇ ಒಂದೇ ಆನಂದ ಮಂತ್ ಪಾಡ್ತಾರೆ ಥ್ಯಾಂಕ್ ಯು ಓಕೆ ಈ ಸೋಫಾದ ಒಂಚೂರು ಪ್ರಾಬ್ಲಮ್ ಉಂಟು ಅದೇ ಗೊತ್ತುಂಡೆ ಮೂಲೊಂಚೂರು ಒಂದು ಇತ್ತಿಲಕ ಅದು ಇಂಚಕ್ಕೂ ಬಂಜಿ ಬತ್ತಲಕ ತೋಜುನಿ ಎದುರು ಮ್ಯಾನೇಜ್ ಮಾಡಿ ಪಂಡ್ರೆ ಇಲ್ಲೊಡ್ಕೊಂಡು ಬಂಜಿ ಡೆಫಿನೆಟ್ಲಿ ಬಂಜಿ ಬಾಯ್ ಇಂಚಕ್ಕೂ ಮಾತ್ರ ಓದೇವ್ರೆ ಓಕೆ ಎಂಗ್ಲ ಈ ಕಾರ್ಯಕ್ರಮ ಬತ್ತನೆ ಮುಗಿಪು ಈ ಕಾರ್ಯಕ್ರಮ ಬತ್ತನೆ ಸೊಲ್ಮೇಲಿನ ಸಂದಾಯ್ತ ಚಾಕೊರ್ರೆಂಡು ಪೇರ್ ಬೆಚ್ಚಾಗಿತ್ತೆ ಈತನೆಟ ಈ ಒಂಜಿ ಕಾರ್ಯಕ್ರಮ ತುಯಿನಂಚಿತಿ ಮಾತ ಬಂದಲೆ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದು ಎಲ್ಲ ಕುಡೊಂಜಿ ಸೆಲೆಬ್ರಿಟಿ ಗೆಸ್ಟ್ ನೊಟ್ಟಿಗೆ ಕೂಡ ಬರ್ಪೆ ಐನರತ್ತ ಪೊರ್ತುಗು ಆರ್ ಬರ್ಪರೆ ಯಾವ್ ಬರ್ಪರೆ ಅಂತ ಗೊತ್ತಿಸಿ ಮುಗಿಪೆರ್ಲ ಬಿಡ್ಪುಜಿ ಮಾರ ಅಡ್ಡ ಅಡ್ಡ ಬಾಯ್ ಬಾಡ್ ನೆಡ್ದು ಓಕೆ ಥ್ಯಾಂಕ್ ಯು ಆತನೆಟ ಟೇಕ್ ಕೇರ್ ಬೈ ಬೈ ಲವ್ ಯು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.